ಸವಿತಕ್ಕ ಬತ್ತೀರ್ ಹಾಯ್ ಅಣ್ಣ ಹಾಯ್ ಅಕ್ಕ ಅಣ್ಣ ಮನೊಂದುಲ್ಲೆರ್ ಹಾಯ್ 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 ಸವಿತಕ್ಕ ಎಂಚಲ್ಲಾರು ವನಸಾಂಡೆ ವನಸಾಂಡ್ ಹಾಯ್ ಅಕ್ಕ ಇಕ್ಲ ಮನಸಾಂಡ್ ವನಸಾಂಡ್ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಇರ್ನ ವನಸಾಂಡೆ ಸವಿತಕ್ಕ ದಾದಾ ಕಜಿಪ್ಪು ಎಂಗ್ಲೆಗ್ ಮೀನ್ ಕೇನುಂಡಕ್ಕ ಎಂಗ್ ಪಾತೆರ್ನಿ ಶುಭಕ್ಕ ಲೈಕ್ ಕೊರ್ಚಿ ಎರಡಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ ದಾದೆ ಕಜಿಪು ಕೇನು ಚಂದ್ ನೆಟ್ವರ್ಕ್ ಬಾರಿ ಸ್ಲೋ ಶುಭಕ್ಕ ಓಕೆ ವನೊಂದುಲ್ಲೆರ್ ವನಸಾಂಡ ಶುಭಕ್ಕ ದಾದಾ ಸ್ಪೆಷಲ್ ಸಾಂಬಾರ್ ಓ ಸೂಪರ್ ಓ ಸಾಂಬಾರ್ ದಾದೆ ಸಾಂಬಾರು ಬೇರೆ ಸಾಂಬಾರ ಸವಿತಕ್ಕ ದೂರ ಪೋಯಿರ್ಗೆ ಅರಿಪ್ಪೊಡು ಅರೆ ಪಾತೆರ್ ನಮ್ಮ ಪಾತೆರ್ನ ಕೇಂಡೆ ಇಜ್ಜ ಗೊತ್ತುಜಿ ಚೂರು ಕೇನುಜಿ ಪಂಡೇರ್ ಕೇನುಜಿ ದಾನೆ ಪಂಡೇರ್ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ನೆಟ್ವರ್ಕ್ ನೈಟ್ ನತ್ತು ಕಾಂಡೆ ಅಂಚಿನ ನೆಟ್ವರ್ಕ್ ಇಜ್ಜಿ ಒಂಜಿ ವೀಡಿಯೋ ಅಪ್ಲೋಡ್ ಆಂಡ ಮಾರ ಮಸ್ತ್ ಬೊಟ್ಟು ಟೈಮ್ ದೀತುಂಡು 10 ನಿಮಿಷ ವೀಡಿಯೋ ಇದು ಅಪ್ಲೋಡ್ ಆಡಂಡಲ ಲೈಕ್ ಕೊರಿಯೆ ಪನಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಮೂಲು ಲೈಕ್ ಬರ್ಪುಜ್ ನೆಟ್ವರ್ಕ್ ಪ್ರಾಬ್ಲಮ್ ನೋಡು ಹಿಂಗೆಳ್ಳೆನ್ ದಾದಮ್ಮಲೆ ದಾದೆ ಶುಭಕ್ಕ ನಿಗ್ಲೇನ ವನಸಾಂಡೆ ಎಂಕಲ್ನ ವನಸಾಂಡ್ ಎಂಕ್ಲೆಗ್ ಮೀನ್ ಎಂಕ್ಲೆ ಮೀನ್ ಶುಭಕ್ಕ ಮೀನ್ ಕಜಿಪು ನಾಲ್ಕು ಜನ ಉಲ್ಲೇರು ಕಮೆಂಟ್ ಪಾಡ್ನ ಕ್ಲಿಯರ್ಲಿ ಸತೀಶ್ ಅನ್ನೇ ಬತ್ತೀರ ಹಾಯ್ ಲೈಕ್ ಕೊರ್ತೆ ಪನಂದ್ರೆ ಓಕೆ ಓಕೆ ಮೂಲ್ ಬರೊಂದಿಜ್ಜಿ ಸತೀಶ್ ಅನ್ನ ಶುಭಾಕ ಪನಂದ್ರೆ ನೆಟ್ವರ್ಕ್ ಕಮ್ಮಿ ಉಂಡು ನಂದನ್ ಮೂಲ ನೆಟ್ವರ್ಕ್ ಇಜ್ಜಿ ಮಾರೆ ನೆಟ್ವರ್ಕ್ ಏಪ ಸರಿ ಆಪುಂಡ ಗೊತ್ತುಜ್ಜಿ ನಾನು ಸತೀಶ್ ಅನ್ನ ಹಾಯ್ ಹಾಯ್ ಸತೀಶ್ ಅನ್ನ ಉಗ್ಗುಂಡಾರ ದಾದಾ ಕಜಿಪುಂಡಿನಿ ಜೋಕುಲು ದಾನವೇರು ವನಸಾಂಡ್ ಸತೀಶ್ ಅನ್ನ ಎಂಕ್ಲೆ ಮೀನ್ ಕಜಿಪು ಇರೆಗ್ ದಾದಾ ಸ್ಪೆಷಲ್ ಉಂಡಿನಿ ಎಂಕ್ಲೆಗ್ ಮೀನ್ ಸತೀಶ್ ಅನ್ನಕ್ಕೆ ಏನುಂಡೆ ಸತೀಶ್ ಅನ್ನ ಹಾಯ್ ಪನೊಂದುಲ್ಲೆರ್ ಶುಭಕ್ಕ ಸತೀಶ್ ಅನ್ನ ಇರೆಗ್ ನಮ್ಮ ನಿವಾಸ ಹಾಯ್ ಪನೊಂದುಲ್ಲೆರ್ ನಮ್ಮ ನಿವಾಸ ಚಾನೆಲ್ ಕನೆಕ್ಟ್ ಆತುಜೆಡ ಕನೆಕ್ಟ್ ಆಲೆವೆ ರೆಗ್ಯುಲರ್ ಸಪೋರ್ಟ್ ಮಲ್ಪಲೆ ವನಸಾಂಡ್ ಮೀನ್ ಎಂಕ್ ಮೀನ್ ಕೈಪ್ ಪನೊಂದುಲ್ಲೆರ್ ಓಕೆ ಇರೆಗ್ಲ ಮೀನಾ ಸತೀಶ್ ಅನ್ನ ಶುಭಾಕ ಉಲ್ಲೆರ್ ನಮ್ಮ ನಿವಾಸ ದಾರೆಗ್ ಅರ್ನ ಚಾನೆಲ್ಗ್ಲ ಒಂಜಿ ಕಮೆಂಟ್ ಕನೆಕ್ಟ್ ಆಲೆ ರೆಗ್ಯುಲರ್ ಸಪೋರ್ಟ್ ಮಲ್ಪಲೆ ಹಾಯ್ ನಮ್ಮ ನಿವಾಸ ಪನೊಂದುಲ್ಲೆರ್ ಶುಭಾಕ ಇರೆಗ್ಲ ಸತೀಶ್ ಅನ್ನೆ ಹಾಯ್ ನಮ್ಮ ನಿವಾಸ ಪಂಡೇರ್ ಆರ್ನ ಪುದಾರು ಶುಭಾಗೆ
ಸತೀಶ್ ಅಣ್ಣ ಅಲ್ಪ ಬರ್ಸ ಬತ್ತಂಡೆ ಸತೀಶ್ ಅಣ್ಣ ಇರ್ನವ್ರು ಬರ್ಸ ಬತ್ತಂಡ ಸಪೋರ್ಟ್ ಮಲ್ದೆ ಪನೊಂದುಲ್ಲೆರ್ ಓಕೆ ಓಕೆ ಶುಭಕ್ಕ ಸಪೋರ್ಟ್ ಮಲ್ದೇರ್ಗೆರೆ ಗವಿ ಸತೀಶ್ ಅಣ್ಣ ಇರೆಗ್ ಇರ್ನ ಚಾನೆಲ್ ಉಂಡೆ ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ ಇರ್ನ ಚಾನೆಲ್ ಉಂಡೆ ಅಂತ ಕೇನೊಂದುಲ್ಲೇರು ನಮ್ಮ ನಿವಾಸ ಅರ್ನ ಚಾನೆಲ್ ಇಜ್ಜಿ ಪಿರಿ ಪಿರಿ ಬತ್ತುಂಡು ತೆಡಿಲ್ ಚೂರು ಪನೊಂದುಲು ಸೇಮ್ ಇಂಚಿಲ ಪಿರಿ ಪಿರಿ ಬತ್ತುಂಡು ಚೂರು ತೆಡಿಲ ಬತ್ತುಂಡು ಇಂಚಿಲ್ ದೂಲ್ ದೂಲ್ ಜ್ಯೋತಿ ಅಕ್ಕ ಬತ್ತೀರ ಹಲೋ ಪನೊಂದುಲ್ಲೇರು ಹಲೋ ಜ್ಯೋತಿ ಅಕ್ಕ ಬಾರಿ ಅಪರೂಪ ಮಾರ ಇರ್ ಬತ್ತದ ಒಡೆ ಬಲ್ಪೋರಿಂದ ಗೊತ್ತಾಪುಜಿ ಕೇನು ಜಾತ ಎಂಗ್ಲ ನೆಟ್ವರ್ಕ್ ಇಪ್ಪು ಜಾತ ಇರ್ ಬರ್ನ ನೆಟ್ವರ್ಕ್ ಇಪ್ಪುಜಿ ಯಾರು ಬಾರಿ ಅಪರೂಪ ಆತೀರಿ ಯಾರು ನಡಂದೆ ಪೋಡ ಸುಬಾಕ ಟ್ಯಾಂಕ್ಸ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಇರೆಗ್ ಟು ಸುಬಾಕ ಟ್ಯಾಂಕ್ಸ್ ಪಂಡೆ ರವಿ ಸತೀಶ್ ಅಣ್ಣ ಎಂಕಲ್ನ ದಾಳ ಇಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣನ ದಾಳ ಇಜ್ಜಿಗೆ ಜ್ಯೋತಿ ಅಕ್ಕ ಉಲ್ಲಾರ ಆ ಹಲೋ ಪಂಡದ ಪೋಯರ ಅಂದ್ ಕೂಡ ಹಾಯ್ ಹಲೋ ಕೊಂಡು ಓಡೋತಿರ್ನಿಜ್ಜಿ ನಾವು ನೆಟ್ವರ್ಕ್ ಪ್ರಾಬ್ಲಮ್ ಅತ್ತ ಅಂಚಪ್ಪ ಸಮಸ್ಯೆ ಆಪುಂಡು ನೈನ್ ದಾದ ಮಲ್ಬಿನಿ ದಾಲನ್ ಪರ ಪೂಜ ನೆಟ್ವರ್ಕ್ ಇಕ್ಲದ ಅನ್ಪುಂಡು ಟವರ್ ಕೈ ತಲ್ಲಿತ್ತನಲ್ಲ ಕಟ್ಟಿಡಿತ್ತನ ಸತೀಶ್ ಅಣ್ಣ ಬಾಬನಗಲ್ ದಾದ ಅಲ್ಪೇರಿ ಶುಭಕ್ಕ ಓಕೆ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಉಲ್ಲಾರ ರಿಜ್ಜರ ಅಂದ್ ಹುಷಾರಿಜ್ಜಿ ಬಿಸಿ ಬಿಸಿ ಪನೊಂದುಲ್ಲೇರು ದಾದ ಹುಷಾರಿಜ್ಜಿ ದಾದ ಅಂಡ್ ಹುಷಾರ್ ಇಜ್ಜಿಗೆ ಜ್ಯೋತಿ ಅಕ್ಕಗ್ ಬಿಸಿ ಇಲ್ಲೇರ್ಗೆ ಓಕೆ ಅಂದ ಬಾಬಾ ನಗ್ಲೆಗ್ ನಿದ್ರೆ ಪನೊಂದುಲ್ಲೇರು ಮೀನ್ ತಿಂದದ ಬಾಬಾ ನಗ್ಲೆ ನಿದ್ರೆ ಅತೆ ಬಾರಿ ಬೇಗ ಜೈದ್ಯರಕ್ಲಿ ಬಾರಿ ಬೇಗ ನಿದ್ರೆ ಮಲ್ದಿರು ಬಾಬಾ ನಗ್ಲು ಅಗ್ಲೆ ಸುಸ್ತಾತ್ ನಂದು ಶುಭಕ್ಕ ಓಕೆ ಪನೊಂದುಲ್ಲೇರು ಶುಭಕ್ಕ ಟಾಟಾ ಮಲ್ತೊಂದುಲ್ಲೇರು ಬಾಬಾ ನಗ್ಲೆ ಬಾರಿ ಬೇಲೆತ್ತು ನಂದು ಅದೇ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಲೈಕ್ ಕೊಡ್ದು ಎರಡೊಂಜಿ ಲೈಕ್ ಕೊಡ್ದು ಪೋಲೆ ಜ್ಯೋತಿ ಅಕ್ಕವೇ ಕೊಡ್ದಿಪ್ಪೊಡು ಮುಲ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಅತ್ತ ಅಂಚ ನೆಟ್ವರ್ಕ್ ದನೇ ಪ್ರಾಬ್ಲಮ್ ಬಾಯ್ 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 ಗುಡ್ ನೈಟ್ ನಾಗೇಶನ್ ನೆವಿಜ್ಜರದಿತ್ತೆ ಶುಭಕ್ಕಲ ಗುಡ್ ನೈಟ್ ಪನೊಂದುಲ್ಲೇರು ಓಕೆ ಓಕೆ ಶುಭಕ್ಕ ಗುಡ್ ನೈಟ್ ಇರೆಗ್ಲ ಲೈವ್ ಬತ್ನಾಗ ಟ್ಯಾಂಕ್ಸ್ ಇರೆಗ್ ಮಾನ್ಯಕ್ಕಲಿಜ್ಜೇರು ಬಾರಿ ಕಡಿಮೆ ಆತಿರು ಜನ ಸತೀಶ್ ಅಣ್ಣೆ ಪನೊಂದುಲ್ಲೇರು ನನ್ನ ಯಾನೆ ಕುರೆಪೊಡ ಅಂದ್ ಅಗ್ಲೆ ಬಾಬನಗ್ಲೆ ನಿದ್ರೆ ಆಯ್ತು ನಾನು ಈರೆ ಕುರೆಪ್ಲೆ ಸತೀಶ್ ಅಣ್ಣವೇ ಇರು ಒಲ್ಲಾರ ಇಲ್ಲಾಡುಲ್ಲಾರ ಗುಡ್ಡೆಡುಲ್ಲಾರ ಇಲ್ಲಡಿಪ್ಪಡಾಗ ಕಿವ್ತೆಂಡು ಬಾಬನಗ್ಲೆ ನಿದ್ರೆ ಆಯ್ತು ಇರ್ ಗುಡ್ಡೆ ಪೋರ್ಚಿ ವರಿ ಅವೇ ಬಾಬನಗ್ಲೆ ಇತ್ತಡ ಮಾತ್ರ ಪೋಲೆ ಸತೀಶ್ ಅಣ್ಣ ಜಾಲ್ಡುಲ್ಲೆವನಂದ್ರೆ ಅಂದೆ ಜಾಲ್ಡುಲ್ಲ ಗುಡ್ಡೆ ಪೋರ್ಚವೆ ಬಾಬನಗ್ಲೆ ನಿದ್ರೆ ಆಯ್ತು ಇರು ಒರಿಯ ಗುಡ್ಡೆ ಪೋರ್ಚಿ ಬಾಬೆನಗ್ಲೆ ಲಕ್ಕಲೆ ದಾಯಿ ಡಿಸ್ಟರ್ಬ್ ಟೈಮ್ ಅನ್ಪುನ ಬಾಬನಗ್ಲೆ ಲಕ್ಕದ ಗುಡ್ಡೆ ಬೋಲಿ ನನ್ನ ದಾಯಿ ಡಿಸ್ಟರ್ಬ್ ಅನ್ಪುನ ಚೆಪ್ಪಡ ಆಗ್ತದೆ ಅಕ್ಲ ನಿದ್ರೆ ಹಾಲಾಪ್ನತ್ತ ಲಕ್ಕಂಡ ಎನ್ನ ಅಕ್ಕಲ ಲೈವ್ಗೂ ಬರ್ಪುಜೇರ ಕೇನೊಂದುಲ್ಲೇರು ಏರ್ಲಿಜ್ಜರಿತ್ತೆ ಇಜ್ಜಿ ಜ್ಯೋತಿ ಅಕ್ಕ ಅಕ್ಕಲ ಬರ್ಪುಜೇರು
ದಾನೆ ಎಂದು ಗೊತ್ತು ಜಾರು ಸುಮಾರು ದಿನ ಅಂಡ್ ಬರಂದೆ ಸುಮಾರು ದಿನ ಅಂಡ ಮಸ್ತ್ ಟೈಮ್ ಅಂಡ ಬರಂದಿತ್ತು ದುಂಬು ಬರಂದಿದ್ದಂಗಳು ಏರ್ಲಿ ಇಜ್ಜೇರಿತ್ತೆ ಮತ್ತೆ ಬರ್ಪುಜೇರು ವಾಣಿ ಅಕ್ಕಲ ವಾಣಿ ಅಕ್ಕನ ಡೈಲಿ ಬರಂದಿತ್ತಿರ್ಲ ಈಗ ಇನಿ ಮೀನು ಸರಿ ತಿಂದೇರ ಅಂಚ ನಿದ್ರೆಗೆ ಬಾಬನಗ್ಲೆಗೋ ಓ ಇನಿ ಮೀನು ಸರಿ ತಿಂದೇರ ಅಂಚ ನಿದ್ರೆ ಅತ್ತೆ ಎಂಕುಲು ಫುಲ್ ಟೆನ್ಷನ್ ಉಲ್ಲ ದಾದಾ ಜ್ಯೋತಿ ಅಕ್ಕ ಅಮ್ಮಗ್ ಹುಷಾರಿಜ್ಜಿ ಅಂಚ ಅಮ್ಮ ಒಲ್ಲೇರು ಅಮ್ಮ ಒಲ್ಲೇರು ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣ ದಾದಾ ಟೆನ್ಷನ್ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಎಲ್ಲ ದಾದಾ ಟೆನ್ಷನ್ ಅಕ್ಕ ಪನೊಂದುಲ್ಲೇರು ಮಣಿಪಾಲ್ ಹಾಸ್ಪಿಟಲ್ ICU ಉಲ್ಲೇರ್ಗೆ ಓ ಅಂಚಾನೆ ಹಾಸ್ಪಿಟಲ್ ಡೇರ್ ಉಲ್ಲೇರು अरे मस्त ఏజ్ ఆతుండే ಸಿಟಿ ಟಿಕ್ಕರ್ ಬಂದ ಲೈವ್ ಮತ್ತೆ ಪನಾರ ಪುಜ್ಜಿಯ ಏರ್ನೆಲ್ಲ ಸರಿ ఎక్కడ ముట్ట అక్క నాకులు ఇత్తారు పనందులేరు ఇత్తే అన్న నాకులు లేరు ಅರವತ್ತೇಳು 67 ವರ್ಷ ಅಂಡತ್ತೆ ಫುಡ್
ಜನ ಕಮೆಂಟ್ ಮಾಡಿದ್ರು. ಗುರು ಹುಷಾರಿದ್ದ ಪನಾರ ಪೂಜಿಯ రెండు జನ ఉల్లేరు. ఫుడ్ మిస్టేక్. సతీష్ అన్న ఉల్లారా? 2 జನ ఉల్లారు. ఏరు ఉల్లారు. ಚೂರು ಪಾತೇರು ವೇರು ಪನೊಂದುಲ್ಲೇರು ಸತೀಶ್ ಅನ್ನ. ಚೂರು ಪಾತೇರು ವೇರ್ಗೆ ಅಂದೇ ಪನೊಂದುಲ್ಲೇರು ಸತೀಶ್. ಅರೇಗ ದಾದ ಜ್ಯೋತಿ ಅಕ್ಕ ಹುಷಾರಿಜ್ಜಿ ಪಂಡ ಪ್ರಾಯ ಏಜ್ ಪಂಡ ಜಾಸ್ತಿ ಮಸ್ತ್ ಏಜ್ ಹತ್ತಾತ. ಜಾಸ್ತಿ ಏಜ್ ಆತು. ಒಂದು 67 ವರ್ಷದ ಇತ್ತೆ ಪೂರ ಪಂಡ್ರಾಪ್ಜಿ ವರ್ಷ ಪೂರ ಇತ್ತೆ ಪನರಪ್ಪಜಿ ವರ್ಷ ಅವಡು ನಿಜ್ಜಿ ಇತ್ತೆದ ಪುಡ್ಡುದ ಮಿಸ್ಟಿಕ್. ಇದ್ದೆಲ್ಲ ಏಜಿದೆ. ಸೊಂಟ ಬೇನೆ, ಬೆರಿ ಬೇನೆ, ನಾಲ್ಕು ಜನ ಉಳ್ಳೇರು ಉಳ್ಳೇರು. ಮೂರು ಜನ ಒಳ್ಳೆಯರು. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಬಾಯ್ ಬಾಯ್. ಒಡೆಗೆ ಪೋತೇರು ಪೂರ ಅನ್ನ ಗೊತ್ತುಜಿ ಸತೀಶ್ ಅನ್ನ ಒಡೆ ಪೋತೇರ. ನಂಗೆ ಚಾನಲ್ ಕೂಡ ಬೈದು ಜರತ ಪೂರ ಜನ ಎಂಕಲ ನೆಟ್ವರ್ಕ್ ಇಪ್ಪು ಜತೆ ಎಲ್ಲ ಬರ್ಪುಜೇರು ಉಂತು ಸೇರಿತ್ತೆ ಪೂರ ಪೋಪೇರು ಬತ್ತಿನಾಗಲು ಪೂರ ತೂಪೇರು ಪೋಪೇರು ಎಲ್ಲ ಉಂಟು. ನೆಟ್ವರ್ಕ್ ಉಂಡು ಬಂತಿರತ್ತ ಅಲ್ಲಿ ಎಂಕ್ಲೇಗ್ ನೆಟ್ವರ್ಕ್ ಇತ್ತು, ಜರೆಗೆ ನೆಟ್ವರ್ಕ್ ಇತ್ತಂದು ನಮ್ಮ ಏಪ ಸಮಸ್ಯೆ ಪರಿಹಾರ ಗೊತ್ತಿಚ್ಚಿ ನೆಟ್ವರ್ಕ್ ತನಿ ಒಂದು ಏಪದ ಮೋಡನ್ ಉಂಡು ಇಲ್ಲಿ ಅನ್ಪುಣ್ಣೆ ಕೇಂಚಿಂದ. సతీష్ అన్న కేనుండా ఎన్న వాయిస్ కేనుండా ఇజ్జా ఎంకకేనొచ్చి సతీష్ అన్న ఒర పనిలేరు కేనుండా ఇజ్జా పనిలే ಜೋರು ಬೆಳೆಸುವಂತ ಪನ್ನ ಪಾಪಾಗೆ ಜೀವ ತಿರ್ಗತ್ತೆ ಜೋಕು ಜೋರು ಬೆಡಿ ಅದ್ನಾಗ ಲಕ್ಕ ನೀರಿ ಕೇನುಡು ಅಂತೀರ್ನ కేను వాళ్ళ బయట పనిపోయారా ಯಾ ಪಕ್ಕದ ಮಸಾಲೆ ತಿನ್ನಿಯ కేనుండు ఓకే ఓకే కేనుండు అతే సతీష్ అన్న మొక్క దాదా ಗೊತ್ತುಂడే దాది పల్లె అంటే దాదే ಗೊತ್ತುಂడే 4 ಜನ ಉಳ್ಳೇರು ಐಡು ಕೆಬಿಕೋರು ಒಂದುಲ್ಲೇರು ಸತೀಶ್ ಅನ್ನ ಬಾಬಾನಾಗ್ಲೇನು ಲಕ್ಕಲೆ ಕೆಬಿಗೋರ್ ಪೇರತ್ತ ಏರುನ್ ತೂಕ ಅಕ್ಲೆ ಗರ್ವ ಬರುತ್ತೆ ಜೆತ್ತುನತ್ತ ಕಟ್ಟಿ ಚೇದೇರ ಅನ್ನ ಮೊರ್ಮ ಜನ ಉಳ್ಳೇರು ಬೆಲೆಗೆ ಸೇರಿಲ್ಲಾರ್ದು ಕೊಂಚಂಜಿ ಕಮೆಂಟ್ ಪಡ್ಲಿ ಪಂಡ ಗೊತ್ತಾವ್ ಗೆವ್ವೆ ಪಂಡ ಆಯ್ತು ಒರ್ಮ ಜನ ಉಳ್ಳೇರು ಬಾಬಾನಾಗ್ಲೇನು ಲಕ್ಕಲೆ ಎಂದು ದಾದಾ ಗೊತ್ತುಂಡೆ ಪನ್ನೆ ಪಂಡ ಗೊತ್ತಾವು ಪಂಡೆ ರವ್ವೆ ಪಂಡೆ ತುಲೆ ಒರ್ಮ ಜನ ಉಳ್ಳೇರತ್ತೆ
ಇತ್ತೆ 16 ಜನ ಉಳ್ಳೇರು ಬಾಬಾ ನಗ್ಲಿನ ಲಕ್ಕಲ್ಲೇ ಬೇಗ ಅಂದ್ ಅಲ್ಲೇ ಉಮೇಶ್ ಕೊಕ್ಕಡ ಫಸ್ಟ್ ಟೈಮ್ ಬರ್ತೀನಿ. ಆರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಉಳ್ಳೇರು ತುಳಿ ಐಡ್ ಕಿಪಿ ಕೊರ್ಪೇರು ಉಮೇಶ್ ಬ್ರದರ್ ಉಳ್ಳಾರೆ ಕೊಕ್ಕಡ ಕೊಕ್ಕಡ ಟೈಪ್ ಮಲ್ಪಾಡು ಉಮೇಶ್ ಅಣ್ಣ ಉಳ್ಳಾರೆ ಜನ ಬರ್ನಾಗ ಈರ್ನ ತಿರ್ಗುಂಡು ಅಣ್ಣ ಪನೊಂದುಲ್ಲೆ ಸತೀಶ್ ಅದೇ ಜನ ಬರ್ನ ತಿರ್ಗುಂಡು ಆಗ್ಲು ಪೋಪೇರಪ್ಪಗನೆ ಜನ ಬರ್ನಾಗನೆ ತಿರ್ಗುಂಡತ್ತೆ ಏರ್ಲ ಉಂತುಜೇರು ಆಗ್ಲೇಗೊಂದು ಸಾಹಸ ಹೊಡ್ಚಿಂದ ಆಗಲ್ಲ ಪಿರ ತಿರ್ಗುವೇರು ಅವಸ್ಥೆನೆ ಮಾರ್ರೆ ಬೋಡ ಇಂಚಿನ ಲೈವ್ ಕಟ್ಟಿಗೆ ಎಂಡತ್ತ ಪಾತೆನೆಲ್ಲ ಕರೆಕ್ಟ್ ಕೇನೋಜಿ ಮಕ್ಕ ಒಂತ ಕೊಟ್ಟು ಉಂತು ಬೇರು ಸೀದಾ ಪೋಪೇರು ಅಂಚ ಹಾಪುನು ಜನ ಬರ್ನಾಗ ಈರ್ನ ತಿರ್ಗುಂಡು ಅಣ್ಣ ಅಂದ್ ಆತು ಮೋಡೆ ಜಂಚು ಚೂರು ಕ್ಲಿಯರ್ ಉಂಡ ಅಂದೆಲ್ಲ ನೆಟ್ವರ್ಕ್ ದಿಕ್ಕೊಂದು ಅಂದ ಕೇನು ಸತೀಶ್ ಅಣ್ಣ ತಿರ್ಗುಂಡ ಎಂಚಿನ ಮಾರೆ ನಮಕ್ ತಿರ್ಗೊಂದು ಜಾರೇ ತಿರ್ಗೊಂದುಂಡವಳು ನಮ್ಮನ ಎತ್ತು ಬೊಟ್ಟು ಮುಲ್ ತಿರ್ಗದ್ ಹಾಯ್ ಉಮೇಶ್ ಬ್ರದರ್ ಕೇನುಂಡು ಅವೇ ಕೇನುಂಡತ್ತು ಕಮೆಂಟ್ ಬರ್ಪುಂಡಿರ್ನ ಎನ್ನ ವಾಯ್ಸ್ ಕೇನುಂಡೆ ಜಗೊತ್ತು ಉಮೇಶ್ ಬ್ರದರ್ ಹಾಯ್ ಪಂಡೆ ಅಲ್ಲ ಇರ್ ಕೆಪ್ಪು ಪಂದೆ ಆರ ಕಮೆಂಟ್ ಮಾಡಿ ನೀರು ಮಾತಾಡ್ಲ ಕೇನುಂಡು ಉಮೇಶ್ ಬ್ರದರ್ ಪನ್ಲೆ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಎನ್ನ ವಾಯ್ಸ್ ಕೇನುಜಾ ನೆಟ್ವರ್ಕ್ ಇಜ್ಜನ್ ನಾವು ವೇ ಸಮಸ್ಯೆ ಸತೀಶ್ ಅಣ್ಣ ಕೇನುಂಡ ಪನ್ಲೆ ದಾದಂದು ಇದೇನೇನು ಐಕ್ಯತೆ ಪಂತನು ಕೇಂಡ ಇಜ್ಜ ಪನೋಡು ಒಂದು ಇಜನ ಬಾಬಾನ ಆಗ್ಲಿನ ಲಕ್ಕಲೆ ಅಗ್ಲು ಪನ್ಪೇರು ನಮ್ಮ ಪಾತೆನಕ್ಕೆ ಏನು ಜಾಂದಿ ಯಾರೀಗ ಹಾಯ್ ಪಂಡರತ ಕೇನುಂಡು ಸರಿ ಹೊರ ಮಾತ್ರ ತಿರ್ಗುಂಡು ಕೇನುಂಡು ಸರಿ ಹೊರ ಮಾತ್ರ ತಿರ್ಗುಂಡು ಅದೇ ಐಕೆ ಬನ್ನಿ ಬಾಬಾನಗ್ಲಿನ ಲಕ್ಕಲೆ ಎಂದು ಓ ಏಮಕ್ಕ ಬತ್ತೀರು ಹೇಮಕ್ಕ ಬತ್ತೀರ ಅಲ್ಲಿ ಹಾಯ್ ಕೂಪಾಡೊಂದು ಬತ್ತೀರ ಹೇಮಕ್ಕ ಸತೀಶಣ್ಣ ಅಕ್ಕ ಬತ್ತೀರು ಸತೀಶ್ ಅಣ್ಣ ಅಕ್ಕ ಬಂದ್ರು ಏನ್ ತಂದ್ರು ಅಕ್ಕ ಲೈಕ್ ತಂದರು ಲೈಕ್ ಕೊರಿಯರ್ ಹೇಮಕ್ಕ ಇನಿ ಅಮ್ಮನ ಎಲ್ಲಡುಲ್ಲರತ್ತ ಹೇಮಕ್ಕ ಅರೆ ನೆಟ್ವರ್ಕ್ ಉಂಡೆಗ್ಲ ನೆಟ್ವರ್ಕ್ ಇಜ್ಜು ಮುಂದು ಅಂಚಾತಂದು ಸತೀಶ್ ಅಣ್ಣ ಹೇಮಕ್ಕ ಬತ್ತೀರವೇ ಉಮೇಶ್ ಕೊಕ್ಕಡ ಆರು ಇಜ್ಜೆರ ಅಂದ ಅರೆಕೇಂದು ಜಾಂದಿ ಅನ್ನ ಪಾತೆರ ಅರೆಕೇಂದು ಅಲ್ಲಿ ಪೋಯರ ಅಂದ್ ಮಾರೆ ಇನಿ ಅಮ್ಮನ ಅಲ್ಪಲ್ಲೇ ಪನೊಂದುಲ್ಲೇರು ಓಕೆ ಇನಿ ಬತ್ತಾರೆ ದಾದಕ ಚಿಪ್ ಮಲ್ತಾರೆ ಏಮಕ್ಕ ಬರ್ಸ ಉಂಡೆ ಇರನ ಉರುಡು ಅವಲಂಡ ನೆಟ್ವರ್ಕ್ ಉಂಡ ತೇರೆಗ್ ಬಾಲೆ ದಾದ ಅನ್ಪೆ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಈರ್ ಪಾತೆರ್ಲೆ ತಿರ್ಗುಂಡ ಪನ್ಪೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ತಿರ್ಗುಂಡ ಪನ್ಲೆ ಅವೇ ಲೈಕ್ ಕೊರಿಯಾ ಪನೊಂದುಲ್ಲೇರು ಹೇಮಕ್ಕ ಓಕೆ ಥ್ಯಾಂಕ್ ಯು ಹಾಯ್ ಹೇಮಕ್ಕ ಹಸ್ಬೆಂಡ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಹಾಯ್ ಹೇಮಕ್ಕ ಹಸ್ಬೆಂಡ್ ಹೇಮಕ್ಕ ರೇ ಸತೀಶ್ ಅಣ್ಣ ಹಾಯ್ ಪಂಡೆ ರವೆ ಹಸ್ಬೆಂಡ್ ಉಳ್ಳೇರಾ ಹೇಮಕ್ಕ ಏಮಕ್ಕನ ಬಾಲೆ ದಾದ ಅನ್ಪೆ ಕೆಲ್ಲೆ ಬಾಲೆ ಗೊಬ್ಬೆ ಪನೊಂದುಲ್ಲೇರು ಬಾಲೆದ ಅಮ್ಮೇರು ದಾದ ಅನ್ಪೇರ ಹೇಮ ಕಾರ್ಲ ಗೊಬ್ಬೇರ ದಾದಾ ಸ್ಪೆಷಲ್ ಹೇಮಕ್ಕ ಅನ್ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ ಹೇಮಕ್ಕ ಇರೇ ದಾದಾ ಸ್ಪೆಷಲ್ ಸತೀಶ್ ಅಣ್ಣ ಕೇನೊಂದುಲ್ಲೇರು ಬಾಲೆದ ಅಮ್ಮೇರು ಮೊಬೈಲ್ ಗೊಬ್ಬೇರಿಗೆ
ಓಹೋ ಬಾಲೆದಮ್ಮೇರ್ ಮೊಬೈಲ್ ಗೊಬ್ಬೇರ ಚ ಎಂಕಿನಿ ಕಟ್ಟದ ಕೋರಿ ಕೋಡೆದ ಓ ಕಟ್ಟದ ಕೋರಿಯಾ ಸೂಪರ್. ಅವ್ಲೇರ್ ಕಟ್ಟ ಪೋಪೇರಿ ಏಮಕ್ಕ ಇಲ್ಲಡೆರ್ಲ ಪೋಪೇರ ಕಟ್ಟಾಗ ಕಟ್ಟದ ಕೋರಿ ಟೇಸ್ಟ್ ಜಾಸ್ತಿ ಆತ. ಕಟ್ಟದ ಕೋರಿ ಸೂಪರ್ ಮಾರೆ ಸೂಪರ್. ಊರ್ದ ಕೋರಿ ಟೇಸ್ಟ್ ಜಾಸ್ತಿ. ಮಾಲ್ದಾರ್ ಇಜ್ಜೇರು ಸತೀಶಣ್ಣ ಆರ್ ದೂರ ಪೋತೇರಂದು ಗೊತ್ತುಜಿ ಮಾರೆ ಉಲ್ಲೇರ ಕುಡ್ಲಾಡ್ ಇಜ್ಜೇರ ಬಿನ್ನರ್ಲಕ್ ಹೋಗ್ತಾರ ದಾದಂದು ಗೊತ್ತಾಪುಜಿ ಕುಡ್ಲಾಗೆ ಬೋಡ ನಾಡೋದು ನನಗೆ ನಾಳೆ ನಾಡೊಂದೆ ಪೋಡಾಪುನ ಅಂತ ಮಕ್ಕಿಜ್ಜೇರ ಅಂದ್ ಉಳ್ಳೇ 2 ಜನ ಉಳ್ಳೇ ಸತೀಶಣ್ಣ ಏಮಕ್ಕಲ್ಲ 2 ಜನ ಇಪ್ಪುನು. ದಾಯಗ್ ಪನ್ನಿ ಹೇಮಕ್ಕ ಬಾಯಿಡು ನೀರು ಬತ್ತುಂಡು ಕಟ್ಟದ ಕೋರಿ ಪನ್ನಗ ಪನಂದುಲ್ಲೇರ್ ಉಬ್ಬಿಲೆ ಸತೀಶಣ್ಣ ಉಬ್ಬಿಲೆ ಹೇಮಕ್ಕ ದಾಯಿ ಪನ್ಯಾರೆಗ್ ಬಂಜುವೇನೆ ಲಾಪುಣಂದು ಕೋರಿ ತಿಂಡ ಅವ್ರನ್ನ ಬಾಯಿಡು ನೀರು ಬತ್ತುಂಡ್ಗೆ ಸತೀಶಣ್ಣ ಕೋರಿ ಬಡ್ಚಿರೇ ಮೀನುಂಡತೆ ಆತ ಇಷ್ಟ ನಂದರೆ ಕಟ್ಟದ ಕೋರಿ ಪಂಡ ಕಟ್ಟದ ಕೋರಿಲ ಸೇಮೆ ದಡ್ಡಿಲ್ಲ ಸೂಪರ್. ಸತೀಶಣ್ಣ ತೆಲ್ಪುವೆರು ಅಂದಿ ರೇ ಮೀನುಂಡತೆ ಯಾವಿಯೇ ಅವು ಕಟ್ಟದ ಕೋರಿ ಕೋಡೆದಾಗೆ ಇನಿತತ್ತಿಗೆ ಆರಿಜ್ಜರ ಅಂದ ಹೇಮಕ್ಕ ಅವ್ರು ಕೆಪಿಗೋರೊಂದುಲ್ಲೇರ್ ದಾದನ ಇಜ್ಜರ ಆಗ್ತೀರ ಗೊತ್ತದ ಉಳ್ಳೇರ ಮಾಲ್ಲ ಉಂಡು ಬಾವಾಗ ಗಮ್ಮತ್ತಿನಿ ಮಾಮಿ ಇಲ್ಲಡ್ ಪನೊಂದುಲ್ಲೇರ್ ಅಂದೆ ಮಾಲ್ಲ ಉಂಡು ಬಾವಾಗ ಗಮ್ಮತ್ತಿನಿ ಮಾಮಿ ಇಲ್ಲಡ್ ಓಹೋ ಗಮ್ಮತ್ತುಂಡಿನಿ ಎಂಕ್ ಒಂಜಿ ಪಿದೈ ದಕ್ಲೆ ಹೇಮಕ್ಕಲೆ ಸತೀಶಣ್ಣ ಒಂಜಿ ಪಿದೈ ದಕ್ಕುಡ್ಗೆ ಹೆಚ್ಚಿನ ಮಾರೆ ಸತೀಶಣ್ಣೇರು ಹೇಮಕ್ಕ ಈರ್ನ ಮೆಗ್ಗೆ ದಾದ ಕೆಲಸ ಅಲ್ಪನೆ ಜಾಬ್ ಉಂಡೆ ಒಂಜಿ ಪಿದೈ ಎಲ್ಲು ದಕ್ಕುವೆರ್ಗೆ ಸತೀಶಣ್ಣ ಎಲ್ಲೋ ಪಿದೈ ದಕ್ಕುವೆರ್ಗೆ ಅದೇ ಪಾಪ ಬುಕ್ ಪಿದೈ ದಕ್ಕುನ ಹೆಚ್ಚಿನ ತಮಾಷೆ ಮಾಡ್ತೀನಿ ಎಲ್ಲ ಕಾಮಿಡಿ ಮಾಡ್ತೀನಿ ಕೊಕ್ಕಡದಾರು ಪೋಯರನ್ ಕೊಕ್ಕಡದಾರು ಪೊಕ್ಕಡೆ ಬತ್ತು ಪೋಯರು ನಾಲೆಜ್ಜಾರ್ನ ಹಾಯ್ ಮಾತ್ರ ಅದಕ್ಕೇನು ಜಾಂದ್ ಮಾತೇರ್ನಿ ಸತೀಶಣ್ಣ ತೆಲ್ಪೇರು ಮಾರ್ರೆ ಅಂದೆ ಸತೀಶಣ್ಣ ಕೊಕ್ಕಡದಾರು ಪಕ್ಕಡೆ ಬತ್ತು ಪೋಯಿರತ್ತೆ ಒಂಜಿ ಸುದ್ದಿ ಇಜ್ಜಾರ ಹಾಯ್ ಮಾತ್ರ ಹೌದಾದ ಹಸ್ಬೆಂಡ್ ಪನ್ಪುನಿ ಪಿದೈ ಗುತ್ತೇರ್ಗೆ ಸತೀಶಣ್ಣ ಪಿದೈ ದಾದಂದು ಅರ್ಥ ಆಯ್ತು ಮರೆ ಎಂಕ್ ಪಿದೈ ದೀತ ಸತೀಶಣ್ಣ ಅಂದ್ ಚಂದ್ರಾತಿ ಅಕ್ಕ ಸರೋಜ ಅಕ್ಕ ನಾಗೇಶಣ್ಣ ರಾಜೀವಿ ಅಕ್ಕ ಸಿಸ್ಟರ್ ಒಡೆಗ್ ಪೋತೇರ್ ಮಾರ್ರೆ ಕೂಪನಂದುಲ್ಲೇರು ಸತೀಶನ್ನೆ ಅಂದಿ ಅಕ್ಲೇರ್ಲ ಇಜ್ಜೇರು ಬರ್ಸ ಉಂಡೆ ತಿರ್ಗುಂಡು ಉಂತಲೆ ಎಂತಲೇ ಸತೀಶಣ್ಣ ಉಂತಲೆ ತಿರ್ಗುಂಡು ಉಂತಲೆ
ಬಿಯರ್ ಪಿದಾಯಿ ಚೂರು ಗುಚ್ಚೇರ್ಗೆ ಸತೀಶ್ ಅನ್ನೆ ಪಿದಾಯಿ ದಕ್ಲೆ ಪಂಡರ ತಾಯಿ ಕಾರ್ ಪಿದಾಯಿ ದಕ್ಕರ ಬನ್ನಿ ಬಿಯರ್ ಹತ್ತಿ ಕೋರಿ ಬನ್ನಿ ಕೋರಿ ಕೋರಿ ಬನ್ನಿ ಸರಿ ಆಂಡ ಬಂದುಲೇರು ಸತೀಶ್ ಅನ್ನೆ ಓಕೆ ಓಕೆ ಥ್ಯಾಂಕ್ ಯು ಇರೇಗ್ ದಾದೆ ಸ್ಪೆಷಲ್ ಕೇನಂದುಲೇರು ಹೇಮಕ್ಕ ಎಂಗ್ಲೆಗ್ ಮೀನ್ ಮೀನು ಫ್ರೈ ಇಲ್ಲ ಮೀನು ಕಜ್ಜಿಪುಳ ಹೇಮಕ್ಕ ಸತೀಶ್ ಅನ್ನೆ ಬಿಯರ್ ಕೇನಿ ಹತ್ತಿಯೇ ಕೋರಿಗೆ ಎನ್ನಿ ಕಟ್ಟದ ಕೋರಿ ಹತ್ತಿ ಅಂಚ ಪನ್ಯಾರು ಅರೆ ಕಟ್ಟದ ಕೋರಿ ಬಣ್ಣಾಗ ಬಾಯಿ ನೀರು ಕಟ್ಟದ ಕೋರಿ ಬಣ್ಣಾಗ ಪಿದಾಯಿ ದಕ್ಲೆ ಬನ್ನಿ ಬೊಕ್ಕ ಬಿಯರ್ ಬೊಡ್ಚಿಗ್ಯಾರೆ ಬಿಯರ್ ಪರ್ಪೂಜೆರಿಗೆ ಬಿಯರ್ ಉಮೇಶ್ ಅಣ್ಣಗೆ ಇಪ್ಪಡವೆ ಎಂಗ್ಲೆಗ್ ಮೀನ್ ಫ್ರೈ ಇಲ್ಲ ಮೀನು ಕಜ್ಜಿಪುಳ ಡೆಂಜಿ ಎಲ್ಲೂನು ಪೂರ ಪಿದಾಯಿ ದಕ್ಕಿಯ ಪನಂದುಲೆ ರೇಮಕ್ಕ ಸತೀಶ್ ಅಣ್ಣ ಎಲ್ಲೂನು ಪೂರ ಪಿದಾಯಿ ದಕ್ಕಿಯರ್ಗೆ ಮಾಲ್ ಬೊಡ್ಚಿ ದಕ್ಕುನ ಹೇಮಕ್ಕ ಯಾನ್ ಪರ್ಪುಜಿ ಕೋರಿ ಪನ್ನಿ ಅಂದಂದು ಸತೀಶ್ ಅಣ್ಣ ಮಾಲ್ ಪನ್ನಿ ಹತ್ತು ಹೇಮಕ್ಕ ಆರು ಕೋರಿ ಬನ್ನಿ ಪಿದಾಯಿ ದಕ್ಕಲೆಂದು ಮಾಲ್ ಆರು ಪರ್ಪುಜೇರಿ ಅರೆ ಕಟ್ಟದ ಕೋರಿ ಬಂಡ ಇಷ್ಟಾಗೆ ಅಂಚ ಬನ್ನಿ ಚಂದ್ರವತಿ ಅಕ್ಕ ಬಂದರು ನಮಸ್ತೆ ಹಾಯ್ ಅಣ್ಣ ಪನಂದುಲ್ಲೇರು ಹಾಯ್ ಚಂದ್ರವತಿ ಅಕ್ಕ ಎಂಚೊಲ್ಲಾರು ಸೂಪರ್ ಪನಂದುಲ್ಲೇರು ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ಚಂದ್ರವತಿ ಅಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್ ಏನ್ ಸತೀಶ್ ಅನ್ನಕ್ಕೆ ಏನೊಂದಿತ್ತೇರು ಚಂದ್ರ ಏನು ಬರ್ಲಿಲ್ಲ ರಾತ್ರಿ ಆಯ್ತು ಚಂದ್ರ ಏನು ಬರ್ಲಿಲ್ಲ ಕೇನೊಂದಿತ್ತೇರು ಸೂರ್ಯ ಆಗ ಹೋಗಿದ್ದಾನೆ ಚಂದ್ರ ಏನು ಬರ್ಲಿಲ್ಲ ಪನಂದಿತ್ತೇರು ಸತೀಶ್ ಅನ್ನೆ ಈ ರೀತಿ ಬರ್ತಾರೆ ಇರುವರ್ನ ಲೇಟ್ ಆಂಡ್ ದೀಪೋತ್ಸವ ಏರ್ಲ ಬೋತು ಚೇರ್ ನೆಟ್ಟಿತ್ ನಗಡಿನ ಪಂತು ಏರ್ ಎಲ್ಲೂ ದಾಯಗ್ ಬಾಬಾನಾಗ್ಲೆಗ ಎನ್ನ ಅಂದ ಬಾಬಾನಾಗ್ಲೆಗ ಆಪುಂಡು ಸತೀಶ್ ಅಣ್ಣ ಇನಿ ಮೀನ್ ತಿಂತೇರತ್ತೆ ಎಲ್ಲೆಗ ಇಪ್ಪಡು ಬಾಬಾನಾಗ್ಲೆಗ್ ಎಲ್ಲ ಎಮ್ಮಕ್ಕನಿಲ್ಲ ಕಡಪುಡ್ಲೆ ಎಂಕ್ಲ ಆಟದಲ್ಪ ಉಲ್ಲ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ಆಟದಲ್ಪ ಉಲ್ಲೇರ್ಗೆ ಹಾಯ್ ಚಂದ್ರ ಪನಂದುಲ್ಲೇರು ಸತೀಶ್ ಅನ್ನೆ ಆಟದಲ್ಪ ಉಲ್ಲೇರ್ಗೆ ಸೂರ್ಯನ ಎಕಡ್ ಬೋತೀರಿ ಚಂದ್ರನ ಎತ್ತೆ ಬತ್ತನತ್ತೆ ಆಟದಲ್ಪ ಉಲ್ಲೇರ್ಗೆ ಸರೋಜಕ್ಕಲ ಬತ್ತೇರಿ ಎನ್ನ ಮೆಸೇಜ್ ನಿಕ್ಲೆಗ್ ಬರ್ಪುಜಾ ಈರ್ ಪಾಡ್ದಾರ ಮೆಸೇಜ್ ಈರ್ನ ಮೆಸೇಜ್ ಬೈ ಜಿತ್ತನೆ ಬತ್ತನ ಇತ್ತೆ ಬತ್ತಂಡ ಅವೇ ಸರೋಜಕ್ಕ ನಿಗ್ಲಿ ಇರ್ವರ್ಲ ಒಟ್ಟುಗು ಅಲ್ಪ ಉಲ್ಲರ ಅಂದ್ ಐಕ್ ಯಾನ್ ಬರ್ಪುಜಿ ಬನಂದು ಈರ್ ಇತ್ತತೆ ಮೆಸೇಜ್ ಬನ್ನಿ ಅಂದ್ ಚೂರು ಡಿಪಿ ಚೇಂಜ್ ಮಲ್ಪುಡಿಯ ತೋಜರ್ಲ ತೋಜವು ಡಿಪಿ ಯಾರೇನ ಮಕ್ಕ ಪೂರ ತೋಜುಂಡು ಅಲ್ಲ ಮೆಸೇಜ್ ಬೈಜಿ ಏಮಕ್ಕನ ಸತೀಶನ್ನ ಮಾತ್ರ ಮೆಸೇಜ್ ಬರೋದು ನಿಪ್ಪನೆ ಕರ್ದಕ್ಕ ಐದು ಬೊಕ್ಕ ಇದು ಚಂದ್ರತೆ ಅಕ್ಕ ಬತ್ತನು ಓಂಡಾರ್ನ ಮೆಸೇಜ್ ಆರು ಕೆಲವು ಸಾರಿ ಸುಳ್ಳುಲ ಅನ್ಪೇರಿ ಅರೆ ಕೆಪ್ಪು ಮುಪ್ಪ ಎಕಡ್ ಪಾಡ್ದೆಗೆ ಇಜ್ಜಿ ಸರೋಜಕ್ಕ ಸುಳ್ಳೆ ಯಾರು ಬೈದ್ಜಿ ನಿಕ್ಲೆಗ್ ಕೆಪ್ಪು ಬರಂದುಲ್ಲೆ ಇಜ್ಜಿ ಏನ ಮೆಸೇಜ್ ಬೈಜ್ಜಿ ಇತ್ತೆ ಬತ್ತೀನಿ ಇಜ್ಜಿ ಬೈದ್ಜಿ ಯಾರು ಪೊಕ್ಕಡೆ ಬನ್ನಿಪ್ಪು ಯಾನ್ ನಾಡೊಂದುಲ್ಲೆ ಮುಲ್ಲು ಪಿರ ಪೋಚಿಯ ಪೊಕ್ಕಡೆ ಬನ್ನಿಪ್ಪ ಸಮಸ್ಯೆ ಬನ್ನಿಪ್ಪುಯ ಅರ ಮಂಗೆ ಅಲ್ಪೇರು ಇಜ್ಜಿ ಪೊಕ್ಕಡದ ಪಿರ ಪೋಪುನು ಓಂಡು ಅಂದಿಯ ದೇವಿ ಮಹಾತ್ಮೆ ಪನಂದುಲ್ಲೇರು ಚಂದ್ರಕ್ಕ ದೇವಿ ಮಹಾತ್ಮೆ ಆಟ ಬರ್ತಾರೆ ರಕ್ಷಿತಕ್ಕಲ್ಲೊಲ್ಲೇರ ಸರೋಜಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್ ಬಲೆ ಇರವೆ ಬರ್ಪು ಜೋ ನೋಡ್ಚಿ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲೆ ಅಲ್ಲಿ ಏರ್ಪುರ ಲೈಕ್ ಕೊರ್ಚಾರ ಲೈಕ್ ಕೊರ್ಲೆ ಆಟ ಪೋಲೆ ಕೋಲ ಪೋಲೆ ಲೈವ್ಗು ಒಂಜಿ ಬಲೆ ದಿನಲ ಸತೀಶ್ ಅನ್ನೆ ಆಟಗೂ ಪೋಲೆ ಕೋಲಾಗು ಪೋಲೆ ಲೈವ್ಗು ಒಂಜಿ ಬಲೆ ದಿನಲ ಪನಂದುಲ್ಲೇರು ಸರೋಜಕ್ಕ ದೂರ ಪಯರು ಹೇಮಕ್ಕ ದೂರ ಪಯರು ಅಕ್ಕನಕ್ಕೆ ಬತ್ತೇರತ ಪೊಕ್ಕಡೆ ದಾಯಿ ಪನ್ಪುನಿ ಎಂಕ ಅಭ್ಯಾಸ ಇಜ್ಜಿ ಪನಂದುಲ್ಲೇರು ಸರೋಜಕ್ಕ ಅಂದೆ ಮೂಲ್ ಬೈಜ್ಜಿ ಕಮೆಂಟ್ ಬೈದು ಜಾವೆ ಸರೋಜಕ್ಕ ಪಾಡ್ದರಿಪ್ಪು ದಾದಲ ನೆಟ್ವರ್ಕ್ ಇತ್ತು ದಾದನ
ಯಾನ್ ಸುಮಾರು ಪಿರಾಬೋದು ತುಯ್ಯೆ ಇಜ್ಜಿ ಮಸ್ತ್ ಪಿರಬೋದು ಇಂದ ಚಕ್ ಮಲ್ತೀರಿ ಇಜ್ಜಿ ಬೈದ್ ಜಿತ್ತೇನೆ ಬರ್ತೇನೆ ಕಮೆಂಟ್ ಸತೀಶಾನೆ ಪನೊಂದುಲ್ಲೇರು ದೇವಿ ಬರ್ನಾಗ ಲೇಟ್ ಆಪುಂಡು ಇತ್ತೆ ಚೂರು ಲೈವ್ ಬಲೆ ಪನೊಂದುಲ್ಲೇರು ಅಂದಂದು ದೇವಿ ಬರ್ನಾಗ ಲೇಟ್ ಆಪುಂಡು ದೇವಿ ಬರೋಡಂಡ ಮೈಸಾಸುರನ ವಧೆ ಆವಡತ್ತ ಆ ದೇವಿ ಇತ್ತೆ ಬತ್ತಿಪ್ಪೊಡು ಬೊಕ್ಕ ಕೂಡ ದೇವಿ ಬರ್ಪುಂಡು ಲೇಟ್ ಉಂಡೆ ಚಂದ್ರಾತಿ ಅಕ್ಕ ಜಾಗ್ರತೆ ಮೈಸಾಸುರ ಬರ್ನಾಗ ಅವೇ ಲೈಕ್ ಕೊರಂಡಲ್ಲ ನಿಕ್ಲು ಸುಳ್ಳು ಬಂಡೆ ಬನ್ಪಾರ ಇಜ್ಜಿ ಸರೋಜಕ್ಕ ಮೂ ಲೈಕೇ ಬರ್ಪುಜಿ ಅವೇ ಅವೇನ ಗೊತ್ತುಂಡೆ ಪ್ರಾಬ್ಲಮ್ ಮೂಲ ನೆಟ್ವರ್ಕ್ ಇಜ್ಜತೆ ಕರೆಕ್ಟ್ ಅಂಚದ ಲೈಕ್ ಲ ಬರ್ಪುಜಿ ಕಮೆಂಟ್ ಲ ಬರ್ಪುಜಿ ಅವರ ಅಂಚದಾತಿ ಯಾನ್ ಜೆಪ್ಪುನಿ ಇದು ಜೆಪ್ಪುನಿ ಪಿದಾನ್ಯ ಬೇಗನೆ ಓಕೆ ಓಕೆ ಜಿಪ್ಲಿ ಜಿಪ್ಲಿ ಓ ಅಂಚನೆ ಗಿತ್ ಗೊತ್ತು ಬರ್ತಾರತೆ ಚರ್ಮುರಿ ಉಂಡೆ ಅಲ್ಪ ಪನಂದುಲ್ಲೇರು ಸತೀಶನ್ನೆ ಚರ್ಮುರಿ ಉಂಡೆ ಅಲ್ಪ ಪನಂದುಲ್ಲೇರು ಚಂದ ಕಿಜ್ಜ ಅಂದೆ ಈ ಚಳಿ ಕಗ್ಲಾಟ ಗೊತ್ತು ಸರೋಜಕ್ಕ ಪಿದಾನ್ಯ ಲೈನ್ ಲೈಕ್ ಉಂಡಿತ್ತೆ ನಿಗಲ್ ನೈಟ್ ತುಜಪ್ಪ ಉಂಡ ಗೊತ್ತುಜಿ ಮೂ ಲೈನ್ ಲೈಕ್ ಉಂಡು ಬಂಗ ಬತ್ತು ನಾವು ಸುಮಾರು ಕೊಡ್ತು ಲೈಕೇ ಇತ್ತುಜಿ ಇತ್ತೊಂಜಿ ಸಾಧಾರಣ ಒಂಜಿ 7 ಜನ ಬೈದರ್ನ ಮೂಲು ವರ್ಪನ ಕಾಲಿ 4 5 ಆತೆ ಎಡ್ಮ ಲೈಕ್ ಬರೋಡಿತ್ತು ನಿಂಗ್ಲಿಗೆ ಎಡ್ಮ ಲೈಕ್ ಹಿಡ್ದು ಐನ್ ಲೈಕ್ ಬೊಕ್ಕದ ಲೈಕ್ ಕೂಡ ಆಜಿ ಲೈಕ್ ಇಜ್ಜಿ ಮೂಜಿ ಜನ ಆಜಿ ಲೈಕ್ ಇಜ್ಜಿ ಐನ್ ಲೈಕ್ ಇಪ್ಪುನು ಮೂಲು ಸತೀಶನ್ನ ಮೂಜಿ ಲೈಕ್ ಮೂಲು ಐನ್ ಲೈಕ್ ತುಜಪ್ಪ ಒಂದುಂಡು ಮೂಜಿ ಜನ ಆತು 4 ಜನ ತುಜಪ್ಪ ಉಂಡಿತ್ತೆ ಆಜಿ ಲೈಕ್ ಇಜ್ಜಿ ಐನ್ ಲೈಕ್ ತುಜಪ್ಪ ಉಂಡು ಲೈಕ್ ಕೊರಿಯ ಆಜಿ ಎನ್ನ ಸೇರ್ದು ಬಂದು ಇಜ್ಜಿಜ್ಜಿ ಮೂಲ ಐನೇ ಉಂಟುಲೆ ಅವೇ ಲೈಕ್ ಪೂರ ಕೊರ್ದಿಪ್ಪರತ್ತೆ ಅವು ಮೂಲ ಬರ್ಪುಜಿ ಅಂಚೆ ಅವು ದಾದನ ಪ್ರಾಬ್ಲಮ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪಡು ನೆಟ್ವರ್ಕ್ ಅಂಚೆ ಬೊಕ್ಕದಾಲೆ ಜಂಕುಲ ಸುಳ್ಳು ಪಂತುಜಿ ಅವೇ ಆಜಿ ಬರ್ನಾಗ ಏನ್ ಪನ್ಪೈತೆ ಐನೇ ಉಂಡು ಅಂಚ ನೆಟ್ಲ ಚಂದ್ರಾತಿ ಅಕ್ಕಲ ಉಂಡಿ ಪನಂದುಲೆ ಸತೀಶನ್ನೆ ಆಜಿ ಉಂಡು ಮುಲ್ಪ ಪನಂದುಲೆ ಇಜ್ಜಿ ಮೂಲ ಐನೇ ಇಪ್ಪು ನಾವೇ ನಿಗ್ಲೆ ಪೂರ ಆಜಿ ತುಜಪ್ಪ ಉಂಡು ಮೂಲ ಐನ್ ಉಂಡು ಈರ್ ಕುಲ್ಲಿ ಹೊರ ಇರೆಗು ಕೆಪ್ಪು ಪೂರ ಪನಂದುಲ್ಲೇರು ಇಜ್ಜಿ ಸರೋಜಕ್ಕ ಇತ್ತೆ ಆಜಿ ಉಂಡು ಇತ್ತೆ ಆಜಿ ಬತ್ತುಂಡಲೆ ಇತ್ತೆ ಬತ್ತುಂಡು ಮೂಜಿ ಮುಜ್ಜನ ಇಡ್ಡುಲ್ಲೆ ರಾಜಲಾಯ್ಕ ಇತ್ತೆ ಬತ್ತುಂಡು ಒಂಜಿ ತಿಂಡಾರ ಇಜ್ಜಿ ಇತ್ತೆ ಬತ್ತುಂಡು ಯಾನೆ ಕಡೆ ಮೀನ್ ತಿಂತೆ ಅಂಚ ಇತ್ತೆ ತಿಂತುಜಿ ಎಲ್ಲ ಇತ್ತೆ ಆಜಿ ಬತ್ತುಂಡು ಅವ ಎಂಕ್ಲೆ ಬರ್ನ ಲೇಟ್ ಆಪುಂಡು ನಿಗ್ಲೆ ಬೇಗ ಆರ್ಪುಂಡು നല്ല റെഡ് ലൈക്ക് ಬರೋಡಿತ್ತು ನಾ ಓಡಿపోతుంది ಇತ್ತೆ ಸರಿಯಾಣ ಇತ್ತೆ ಆಜಿ ಲೈಕ್ ಉಂಡು ಗೆತ್ತನ್ಲೆ ಚಂದ್ರಾತಿ ಅಕ್ಕ ಎಂಕ್ಲೆಗ್ ಪೂರ ಚರ್ಮುರಿ ಪನಂದುಲ್ಲೇರು ಚಂದ್ರ ಅಕ್ಕ ಉದುರ ಪೋಯ್ರು ಆರ ಆಟೋಡೆ ಬುರ್ದೇರು ರಕ್ಷಿತಕ್ಕೆ ಬತ್ತಿನತ್ತ ರಕ್ಷಿತಕ್ಕ ಬತ್ತೀರ ಹಾಯ್ ಹಾಯ್ ರಕ್ಷಿತಕ್ಕ ಎಂಚಲ್ಲಾರು ಇದು ಬಾರಿ ಅಪೂರ್ಪ ಆತಾರ ಮಾರತ್ತೆ ಇತ್ತೆ ಏಳು ಲೈಕ್ ಜಪ್ಪ ಉಂಡು ಅವರ ರಕ್ಷಿತಕ್ಕನ ಲೈಕ್ ಅವು ಇತ್ತೆ ಏಳು ಉಂಡು ಇತ್ತೆ ಉಂಡು ಸರೋಜಕ್ಕ ಇತ್ತೆ ಬತ್ತುಂಡು ಏಳವೇ ಇದು ಬೇಜಾರು ಮಲ್ಪಡ್ಚವೆ ಇತ್ತೆ ಏಳು ಉಂಡು ಲೈಕ್ ಬರೋಂಡು ಸತೀಶನ್ ಇತ್ತೆ ಏಳು ಉಂಡು ಅಂದಂದು ಇತ್ತೆ ಏಳು ಉಂಡು ಇತ್ತೆ ಏಳು ಬತ್ತುಂಡು ರಕ್ಷಿತಕ್ಕೆ ಬರೋಡಂಡಿ ರಕ್ಷಿತಕ್ಕ ಆಟದಲ್ಲಿ ಪೊಲ್ಲಾರ ಸರೋಜಕ್ಕ ಇತ್ತೆ ಎಡ್ಮ ಇಜ್ಜಿ ಇತ್ತೆ ಏಳೆ ಇಪ್ಪುನು ಮೂಲು ರಕ್ಷಿತಕ್ಕ ಎಂಕುಲು ಆಟದಲ್ಪ ಉಲ್ಲ ಬರ್ಪರ ಬನಂದುಲ್ಲೇರು ಓ ಅಡೆ ಬರ್ನ ನನ್ನ ಆಟ ಮುಗ್ಗಿನ ಅಂದ ಎಂಕುಲ್ ಬರ್ನಾಗ ರಕ್ಷಿತಕ್ಕ ಎಂಕುಲ್ ಬರ್ನಾಗ ಆಟ ಮುಗ್ಗಿನ ಅಂದು ಅಡೆ ಬರ್ನಾಗ ಸಿಸ್ಟರ್ ಆಟ ಪೋತಾರ ಏ ಪನೊಂದುಲ್ಲೇರು ಸಿಸ್ಟರ್ ಆಟೋಗೆ ಪೋತಾರ ಏನು ಆಟದಲ್ಪನೆ ಉಲ್ಲೇರ್ಗೆ ಅಲ್ಲೇ ನಿಕ್ಲು ಬರ್ಪರ ಗೇಂಡ್ರೆ ಎಂಕುಲ್ ಪೋನ ಆಟ ಮುಗ್ಗಿನ ಅಂದು ಅಂದಿಯೇ ಸತೀಶನ್ನ ಪನೊಂದುಲ್ಲೇರು ರಕ್ಷಿತಕ್ಕ సరోజక్క ఇత్త ఏళే ఉండవే ఎడమే ఏళే రెడ్ కూడా పోతుంది పిల్లు బల ಇಲ್ಲ ಕೈತಾಳೇನ ಆಟ ರಕ್ಷಿತಕ್ಕ ಪರಬಲಿ ಬರ್ಪಡಬಲ್ಲೆ ಬೇಗ ಪಿದಾಡ್ಲೆ ಎಂಕ್ಲಿತ್ತ ಪಿದಾಡ್ದಾಂಡು ಇರೇ ಈರ್ ದಾಲ ದುಡ್ಡು ಕೊರ್ಪು ಮಾಡ್ಚಿ ಫ್ರೀ ಈರ್ ಬತ್ತ ಅರಡಾಂಡು ಈರ್ ಅಲ್ಪ ಉಂತಿ ಅರಡಾಂಡು ದಾಲ ಕೊರ್ಪುನು ಮಡ್ಚೀರು ರಕ್ಷಿತಕ್ಕ ಪೂರ ಖರ್ಚು ತೂಪೇರು ಸರೋಜಕ್ಕ ಪಿದಾಡ್ಲೆ ಬೇಗ ಪಿದಾಡ್ಲೆ ಎಂಕುಲ್ ಪಿದಾಡ್ಯ ಇಜ್ಜಿಯೇ ಚೂರು ದೂರ ಉಂಡು ಬನೊಂದುಲೆ ರಕ್ಷಿತಕ್ಕ ಸತೀಶನ ಯಾನ ಆಟ ಪಿರವಂತೆ ತೂಪುನ ಈರ್ ಪಿರಾಡೆ ತುಲೆ
ಸತೀಶ್ ಅಂತೆ ಪಿರಾಡ್ದು ತೂಪೇರಿಗೆ ಆಟ ಪಂಡ ಲಾಸ್ಟ್ ಹುಡುಕುಳ್ಳೋದು ಯಾನ ಆಟ ಪಿರ ಒಂತೆ ತೂಪುನು ಪನೊಂದುಲ್ಲೇರು ಯಾನ ಆಟೋಡಂತೆ ಪಿರ ಒಂತೆ ತೂಪುನು ಪನೊಂದುಲ್ಲೇರು ಅಂದಂದು ಇರು ಪಿರಾಡ್ದು ಕುಲ್ಲೆ ರಕ್ಷಿತಕ್ಕ ಇನ್ನಿ ಕಾರಿಂಜಾಡ್ ಲಕ್ಷ ದೀಪೋತ್ಸವಗೆ ಅಂದಂದಿನಿ ಲಕ್ಷ ದೀಪೋತ್ಸವ ಕಾರಿಂಜಾಡ್ ರಕ್ಷಿತಕ್ಕ ಪನೊಂದುಲ್ಲೇರು ಸರೋಜಕ್ಕ ಪಿದಾಡ್ಲೆ ಬೇಗ ಖರ್ಚು ಪೂರ ರಕ್ಷಿತಕ್ಕ ತೂಪಿರವೆ ಸರೋಜಕ್ಕ ಎಂಕ್ಲೈತೆ ಪಿದಾಡಿಯಾ ಐತೆ ಪೋಪ್ನೆ ಇರು ರೆಡಿ ಅದು ಉಂತಿಲ್ಲ ಎತ್ತೆ ಬರ್ಪೆ ಎಂಕುಲವೇ ಎಂಕ್ಲೇನ ಪೆರ್ಡೂರು ಮೇಳ ಸೂಪರ್ ಉಂಡು ಪನೊಂದುಲ್ಲೇರು ಸತೀಶನ್ನೆ ಅಂದ ಅಜ್ಜಿ ಕತೆ ಬತ್ತಿರು ಪೋಯ ಪನೊಂದುಲ್ಲೇರು ದೂರ ಆಟೋಗ ಅಜ್ಜಿ ಕತೆ ಓ ಅಜ್ಜಿ ಕತೆ ಪೋಯ್ ಆಟೋ ಪೋಯ್ ಅಲ್ಲೇ ಅಜ್ಜಿ ಕತೆ ಬತ್ತೀರು ಅಜ್ಜಿ ಕತೆ ದಾದೆ ಸರೋಜಕ್ಕವು ಎಂಕ ಏನಂದ ಅರ್ಥ ಆಯ್ತೀರ್ನ ಕಮೆಂಟ್ ಕರ್ಣ ಮುಟ್ಟಾಯಿ ಏನ ಕಮ್ಮ ಮುಟ್ಟಾಯಿ ಡಿಲೀಟ್ ಮಾಡ್ತೀರಾ ಅವರ ಡಿಲೀಟ್ ಮಾಡ್ತೇರು ಇಂಚಿ ನಂಗೆ ಗೊತ್ತಿಲ್ಲ ಅಜ್ಜಿ ಕತೆ ಪೋಯಾಗೆ ನಂದಲೇರು ಪೋಯ್ ಅಜ್ಜಿ ಕತೆ ಬಲ್ಪು ಮುಟ್ಟ ನಿಪ್ಪ ನಂದಜ್ಜಿ ರಾಜಾ ಸರೋಜಕ್ಕ ಡಿಲೀಟ್ ಹೋಗಯ ಮಾಡಿದ್ರಿ ಅಜ್ಜಿ ಕತೆ ಎಂಚೊಲ್ಲಾರ ಒನಸಾಂಡೆ ಅಜ್ಜಿ ಕತೆ ದಾದಾ ಸ್ಪೆಷಲ್ ಇರೇಗ್ ಬಾರಿ ಅಪರೂಪ ಮಾರೇರು ಎಂಕ್ ತಿಂಡಿ ಬೋರ್ಡು ಸಿಸ್ಟರ್ ಪನೊಂದುಲ್ಲೇರು ತಿಂಡಿ ಬೋರ್ಡು ರಕ್ಷಿತಕ್ಕ ಸತೀಶನಾಗ ತಿಂಡಿ ಬೋರ್ಡ್ಗೆ ಸರೋಜಕ್ಕ ಅವು ದಾದನ ಮೆಸೇಜ್ ಬರ್ಪುಜಿ ಬೂರುಜಿ ಪನೊಂದುಲ್ಲೇರು ಅಂದೆ ಸರೋಜಕ್ಕ ಬೂರುಜ ನೆಟ್ವರ್ಕ್ ಪ್ರಾಬ್ಲಮ್ ಹೌದಾನೆ ಬೂರುಜಿ ಹಾಯ್ ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಸತೀಶನ್ನೆ ಸರೋಜಕ್ಕ ಇರೇಗ್ ದಾದಾ ಸ್ಪೆಷಲ್ ಸತೀಶನ್ನೆ ಕೇನಂದುಲ್ಲೇರು ದಾದಾ ಸ್ಪೆಷಲ್ ಇರೇಗಂದು ಅಜ್ಜಿ ಕತೆ ಪೋಯಾರೆ ಆರಾಟ ಪೋಯರಂದು ಇರೇ ಕಾರಿಂಜೆ ಮುಟ್ಟ ಪನ್ಯ ಕಾರಿಂಜೆ ಮುಟ್ಟ ಯಾನಿತ್ತೆ ಪೋಪೆ ಪನೊಂದುಲ್ಲೇರು ಅಂದೆ ಸರೋಜಕ್ಕ ಐತೆ ಪೋರಂಡೆ ಓ ದೀಪೋತ್ಸವ ಪೋಪ್ನಾರ ಇತ್ತೆ ಓಕೆ ಅಪ್ಪನ ರಕ್ಷಿತಕ್ಕನಾಗಲು ತಿಕ್ಕುವಿರೋ ಆರ ಆಟೋ ಬೋತೀರಿ ಕಾರಿಂಜಾಡಿ ಇಜ್ಜೇರು ಇರ್ಡಲ್ಲ ಕೋಪ ಪನೊಂದುಲ್ಲೇರು ಸತೀಶನ್ನ ಇರ್ಡಲ್ಲ ಕೋಪಾಗೆ ಸರೋಜಕ್ಕ ಆರ್ನ ಕೋಪಡ ಆಯ್ಜಿ ಮಾರ್ರೆ ಬುರ್ರೆಗ್ ಮಾಲಿಜ್ಜತ್ತ ಬುರ್ರೆಗ್ ಆರ್ ಕೋಪಗೆ ತುಲೆ ಇರ್ಡಲ್ಲ ಕೋಪ ಪನೊಂದುಲ್ಲೇರು ಸರೋಜಕ್ಕ ಬಾರಿ ಬೆಚ್ಚಡುಲ್ಲೇರಿನಿ ಒಂಚೂರು 90 ಪಾಡಿರ ಅಂದು ಮಾಲ್ ಕೊಡ್ತೇರ ಅಂದ ನಾಗೇಶನ್ನೆ ಸರೋಜಕ್ಕಗೆ ಎಂಕ್ಲೆ ಕೊಡ್ತುಜೇರು ಬೆಚ್ಚಡುಲ್ಲೇರಾರು ಹೌದು ಅದೇ ಮೆಸೇಜ್ ಬೂರುಜಿ ಬನ್ನೇಕಾರ ಬಂತನು ಬೂರ್ರೆಗ್ ಮಾಲ್ ಇಜ್ಜತ್ತ ಅಂದು ಎನ್ನ ಮಿತ್ತು ದಾನಿ ಕೋಪ ಮಾರ್ರೆ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶನ್ನೆ ಪನೊಂದುಲ್ಲೇರು ಎನ್ನ ಮಿತ್ತು ದಾನೆ ಕೋಪ ಮಾರ್ರೆ ಅಂದು ಆರು ಬೆಚ್ಚಡುಲ್ಲೇರು ಸತೀಶನ್ನ ಆರು ಎದುಡಿತ ರಡ್ಡು ಬುಡ್ಪೇರ ಅಂದು ಮಾರ್ರೆ ಅಲ್ಪ ಕೈತಾಲು ತೋರ್ಚವೆ ಆರು ಹಾಕುವೇರು ಸರೋಜಕ್ಕ ಆರು ಒಂಚೂರು ಬಿಸಿ ಇಲ್ಲೇರು ಬೆಚ್ಚಡುಲ್ಲೇರು ಆರು ಅಂಚ ಕೋಪನೆ ನಿಗುಲು ಪೂರ ಎಂಗ್ಲೇನ್ ಬುಡ್ದು ಆಟೋಗ್ ಪೋತಾರು ಅಂಚ ಕೋಪಗೆರೆ ಎಂಕುಲ್ ಪೂರ ಬುಡ್ದ ಅರೇನ್ ಬುಡ್ದ ಆಟೋಗ್ ಪೋತಾಗೆ ಐಕಾರೆ ಕೋಪಗೆ ಸತೀಶನೇ ಬಂದ್ರೆ ಬಾಬಾಡ ಪನ್ಪೆ ತೂಲೆ ಪನೊಂದುಲ್ಲೇರು ಬಾಬಾಡ ಪನೊಡ್ಚಿ ಪಾಪ ತಾರು ಸರೋಜಕ್ಕ ಪಿದಾಡ್ಲೆ ಎಂಕುಲ್ ಪಿದಾಡಿ ಆಟೋಗು ಬರ್ಪನಂಡ ಅಲ್ಪ ರೋಡ್ದ ಬರಿಟ್ ಉಂತುಲೆತ್ತೆ ಬರ್ಪೆ ಎಂಕುಲು ಅತ್ತೆ ಸತೀಶನ್ನ ಸರೋಜಕ್ಕ ಪಿದಾಡ್ದು ಉಂತಾಡತ್ತೆ ರೋಡ್ ಸೈಡ್ ಅಲ್ಪ
ಎಂಕ್ಲಿತ್ತೆ ಪೋಪತ್ತೈಟೆ ಸರೋಜಕ್ಕೀರು ಉಂತುಲೆ ಪಿದಾಡ್ದು ರೋಡ್ ಸೈಡ್ ಇತ್ತೆ ಬರ್ಪ 20 ನಿಮಿಷ ಚೂರು ಕುಲ್ಲೆ ಇತ್ತೆ ಬರ್ಪ ಎಂಕುಲು ರೋಡ್ ಸೈಡ್ ನಾಸ್ ಮಲ್ತದ್ದು ಬೊಕ್ಕ ಆಟದಾಡೆ ಪೋಯಿ ಮದು ಕೈತಾವೇರು ಬೊಕ್ಕೇರು ಬರ್ಪೇರು ಐದು ಬೊಕ್ಕ ಚಂಡ ಮುಂಡೆರೆ ಇಪ್ಪಡು ಸರಿ ನೆನ್ಪಿಜ್ಜೆಂಕ್ ಎಂಕುಲು ಪೋನಾಗ ದೇವಿ ಇಲ್ಲಾಗ ಪೋಪೆರ ಅಂದಾಗಲ ಆಟ ಮುಗಿತಿಲ್ಲ ಪೋಪೆರ ಅಂದ್ ಇಜ್ಜಪ್ಪ ಆಟ ಸುರಾದಿಪ್ಪ ಅಂದಿಯೇ ಇತ್ತೆ ಪೂರ ನೈಟ್ ಫುಲ್ ಮಲ್ಪರಜ್ಜಾತ ಅಂಚ ಬೇಗ ಸುರಾದಿಪ್ಪಡು ಮುರಾಣಿ ಮೂರು ಕಾರ್ಲಾಡಿತ್ತಂಡು 5 ಗಂಟೆಗೆ ಸ್ಟಾರ್ಟ್ಗೆ ಆಟ ಸರೋಜಕ್ಕ ಬನಂದುಲ್ಲೇರು ಸತೀಶನ ತುಲೆ ಇರೆಗ್ ಗುಡ್ಡೇಡು ಕುಲ್ಲುದು ಬೊಡಿ ಪೋಂಡು ಇತ್ತೆ ಆಟ ಆತೆ ಬನಂದುಲ್ಲೇರು ಅನ್ನಂದು ಏಪಲ್ ಎಂಚಿನ ಗುಡ್ಡೇಡು ಕುಲ್ಲು ಸರೋಜಕ್ಕ ಇತ್ತೆ ಅಂತ ಆಟದ ಮರಲಾತ್ನರೆ ದೂರ ಉಂಡು ಅತ್ತೆ ಪೋರೆಗ್ ಸತೀಶನ್ನೇ ಬನಂದುಲ್ಲೇರು ಅನ್ನಂದು ದೂರ ಉಂಡಿ ಆಟ ಬೇಗ ಆಗ್ಲು ಪೋಯರ ಅಂದ್ರೆ ರಕ್ಷಿತಕಲ ಚಂದ್ರಾವತಿ ಅಕಲ ಇದನ್ನ ಆಟ ಬೇಗ ಸುರಾತನ ಕೇಂದು ಅಲ್ಲಿ ದೂರ ಉಂಡು ಸತೀಶನ್ನ ಇತ್ತೆ ಪೂರ 12 ಗಂಟೆ ಮುಟ್ಟಾತೆ ಆಟ ಜಾಸ್ತಿ ಅಂದ್ ಸತೀಶನ್ನ ಮುರಾಣಿ ಕಾರ್ಲಾಡಿತ್ತಂಡು 2 ಗಂಟೆ ಮುಟ್ಟಾಗೆ ಮಾರಿಗುಡಿ ಟಾಟ ಇತ್ತಂಡು 2 ಗಂಟೆ ಮುಟ್ಟಾಗೆ 5 ಗಂಟೆಗೆ ಸ್ಟಾರ್ಟ್ ಆತಂಡು 5 ಗಂಟೆ 2 ಗಂಟೆ ಮುಟ್ಟಾಗೆ ಬೊಕ್ಕ 2 ಗಂಟೆ ಬೊಕ್ಕ ಏತು ಬರ್ತುಂಡು ಬೊಲ್ಪ ಮುಟ್ಟ ಮಲ್ದೊಲ್ಲೆ ದುಂಬುದ ಪೂರ ಗಮ್ಮತ್ ಇತ್ತೆ ಇಜ್ಜಾತೆ ಯಾವಿಯ ಬೊಕ್ಕ ಏರ್ ಕುಲ್ಲು ನೋಪನ ಅಂದ್ರೆ ಅತೇ ಸರಗೆ ದುಂಬು ಪೂರ ಎಂಚಿನ ಗಮ್ಮತ್ತಾತೆ ಬೊಲ್ಪು ಮುಟ್ಟ ಆಟ ನಾಟಕ ಪೂರ ಎಂಚಿನ ಗಮ್ಮತ್ ಇತ್ತುಂಡು ಇತ್ತೆ ಪೂರ ದಾಲೆಜ್ಜವು ಎಲ್ಲಂಜಿ ಪೆರ್ಡೂರುಡು ಉಂಡು ಪೂರ ಬಲೆ ಪನಂದುಲೇರು ಸತೀಶನ್ನೇ ಓಕೆ ಬರ್ಕ ಏಪ ಸತೀಶನ್ನ ದುಂಬುದ ಪೂರ ಒಂಜಿ ಗಮ್ಮತ್ ಬೊಲ್ಪು ಮುಟ್ಟ ಆಟ ನಾಟಕ ಇತ್ತೆ ನಾಟಕಲೆಜ್ಜಿ ಆಟ ಪೂರ ಕಡಿಮೆ ಕೊರೋನಾ ಬತ್ತಿ ಬೊಕ್ಕ ಪೂರ ಡಲ್ ಆತುಂಡು ಏಪ ಸತೀಶನ್ನ ಯಾನ್ ಆಟ ಕಮ್ಮಿ ಮುಲ್ಪ ಏತ್ಲಾ ಆಪುಂಡು ಪನೊಂದುಲ್ಲೇರು ಅಂದ ಸತೀಶನ್ನ ಸರೋಜಕ್ಕ ಅಂದೆ ಇರ ಆಟ ಕಡಿಮೆನಾ ಮುಲ್ಪ ಏತ್ಲಾ ಆಪುಂಡು ಪನೊಂದುಲ್ಲೇರು ಓಹೋ ಅಂಚ ಇರ ಆಟ ಪೂರ ಕಡಿಮೆ ತೂಪುನತೆ ಸರೋಜಕ್ಕ ಇತ್ತೆ ದೇವಸ್ಥಾನ ಪೋಪನಂದೇರು ದೀಪೋತ್ಸವದಡೆ ಪೋರೊಂಡ ಇತ್ತೆ ಅಲ್ಲ ಕೆಪ್ಪು ಅಂದಿ ಕೆಪ್ಪು ಅಪ್ಪಂಡ ಏನೇ ಗೊತ್ತುಂಡಿ ಸತೀಶ್ ಅನ್ನೇನ ಅಂದೇನು ನೀನೇನು ಬೊಕ್ಕತುನ್ನಗ ಸರೋಜಕ್ಕ ಈ ರೀತಿ ಪಾರಂಡ ದೇವಸ್ಥಾನಕ್ಕೆ ದೀಪೋತ್ಸವಕ್ಕೆ ಸರೋಜಕ್ಕ ನನ್ನ ಕನಟ್ಟು ಪೋಪು ನೀವು ಅನ್ನಂದಲೇ ಸರೋಜಕ್ಕ ಇರ್ಬೇಕೈತೆ ಬನ್ನಿ ಅತ್ತ ಎಂಕ ದೀಪೋತ್ಸವ ಪಾರೊಂಡೊಂದು ಓ ಅಂಚ ಇರ್ ಕನಟ್ಟು ಪೋಪೆ ಬನ್ಯ ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೆಂಡೆ ಪಂತ್ ಕೋಪಡು ಇತ್ತಿರತ ಅಂಚ ಸರೋಜಕ್ಕ ಕೋರಿ ಸುಕ್ಕ ಎಕಡ್ ಪಂತೇರು ಸತೀಶನ್ನ ಅರೆಗ್ ಚಿಕನ್ ಸುಕ್ಕಾಗ ಎಕಡ್ ಪಂತೇರಿ
సరోజక్క ఎక్కడ పంతేరు సరోజక్క చికెన్ సుక్క అంది సతీష్ అన్న ఇరకేంది జా తుయిజారేరు ఏం పండైతే ఆటో పని 6 నెలలు ఉనస్ మల్తిపోయింది ಸತೀಶ್ ಅನ್ನೆಲ್ಲ ಪನೊಂದುಲ್ಲೆ ಸರೋಜಕ್ಕ ಯಾನ ಆಟಾಡು ಪಿರ ಯಾನ್ ಪನೊಂದುಲ್ಲೆ ಆರ್ಲ ಆಟಾಡು ಪಿರಾಗೆ ಯಾನ್ ಪಂತೆ ಅರೆಗ್ ಇತ್ತೆ ಕೆಪ್ಪು ಅಂದ ಸರೋಜಕ್ಕ ಅರೆಗ್ಲ ಕೆಪ್ಪು ಆತುಂಡು ಈ ರೆಕಾರ್ಡ್ ಪಂತಾರು ಯಾನ್ ಪಂಡತಿ ಸರೋಜಕ್ಕನ ಇಲ್ಲಾಡು ಕೋರಿ ಸುಕ್ಕೊಂಡಿಗೆ ನೊಸ್ ಮಲ್ತು ಪೋಯಿಂದು ಅರೆಕೆ ಏಂದು ಜವು ಅರೆಗಿತ್ತೆ ಕೆಪ್ಪು ಕೋರಿ ಸೂಪರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಎಂದಿಗೆ ಅರೆ ಕೋರಿಗೆ ಸೂಪರ್ ಏಮಕ್ಕ ಪೋಯರ ಅಂದ್ ಮರೆ ಕಡೆ ಓಕೆ ಭಲೇ ಪನೊಂದುಲ್ಲೇರು ಪೋಯ್ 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 ಸರೋಜಕ್ಕನ ಇಲ್ಲ ಪೋಯ್ ಕೋರಿ ಸುಕ್ಕೊಂಡು ಎಂಕ ನಿಗಲ್ನ ಕೋಪಾಡು ಕೇಂದುಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓ ಅಲೆ ಸರೋಜಕ್ಕ ಅರೆಗ್ ಎಂಕಲ್ನ ಕೋಪಾಡು ಕೇಂದುಜಿಗೆ ಸೇಮಿಗೆ ಅಡ್ಡಿ ಎಲ್ಲ ಕೋರಿಲ್ಲಗೆ ಸತೀಶ್ ಅನ್ನ ಸೇಮಿಗೆ ದಡ್ಡೆ ಇಲ್ಲ ಸೇಮೈ ದಡ್ಡೆ ಎಲ್ಲ ಕೋರಿಲ್ಲಗೆ ಸೂಪರ್ ಸೂಪರ್ ಮಾರು ಸೇಮೈ ದಡ್ಡೆ ಎಲ್ಲ ಕೋರಿಲ್ಲ ಬಿನ್ನೇರ್ ಇತ್ತಾರ ಸರೋಜಕ್ಕ ಇಲ್ಲಾಡಿನಿ ಸರೋಜಕ್ಕ ತುಲೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಇರ್ನ ಇಲ್ಲಾಗ ಪೋನಾಗ ಕೋಪ ಬತ್ತಂಡ ಪಿರ ಬರೋಡ ವಣ್ಣ ಮೀನೆ ಯಾವು ಒಂದಿನಿ ಪನೊಂದುಲ್ಲೇರು ಅಂದಿ ಅರೆ ಕೋಪ ಆರ್ಪುಂಡತಿ ಸರೋಜಕ್ಕ ಇಲ್ಲ ಪೋಂಡ ಕೋಪ ಆತಂಡ ಬಂಗನೆ ತಿರ್ಗುಂಡು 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 ಎಂಕ್ ಕೋಪ ಬತ್ತಂಡಲ ನಿಕುಲ್ ಕೋಪ ಮನ್ಪುಜಾರ್ ಗ್ರೇಟ್ ಪನೊಂದುಲ್ಲೇರು ಸರೋಜಕ್ಕ ಒಂದಿಯೇ ಎಂಗ್ರೇ ಕೋಪ ಆತನಲ್ಲ ಎಂಕ್ಲು ಕೋಪ ಮಲ್ಪುಜಾವೇ ಸರೋಜಕ್ಕ ಅಂದ್ ಈರ್ನ ಇಲ್ಲ ಬರ್ನ ಇರೇ ಕೋಪ ಆತಂಡ ಎಂಕ್ಲು ಪಿರಾನೆ ಬರೋಡತ್ತ ಮಾರ್ರೆ ಎಂಕ್ಲೆಗ್ ಮೀನೇ ಅವ ಅಂಚಂಡ ತಿರ್ಗುಣ ಉಂತುಂಡೆ ಸತೀಶ್ ಅನ್ನ ಅವು ಹೊರ 5 ಮಿನಿಟ್ಗೆ ಓ 5 ಮಿನಿಟ್ ಬರ್ಪುಂಡ ಅಂಚಂಡ 5 ಮಿನಿಟ್ ಎಂಕ್ಲು ಮನಿ ಪರವಲ್ಲೆ ಅತೆ 5 ಮಿನಿಟ್ ಕೋಪ ಆರ್ಪುಂಡು ಎರೆಗ್ ಭಯಂಕರ ಸತೀಶ್ ಅನ್ನ ಅರೆ 5 ಮಿನಿಟ್ ಕೋಪ ಆರ್ಪುಂಡ್ಗೆ ಸತೀಶ್ ಅನ್ನ ಇತ್ತದಾದ ಸರಿಯಾಂಡ ದಾದ ಮನ್ಪುನಿ ಪನ್ಲೆ ದಾದ ಮಲ್ಪುನಿ ಅಲೆಜ್ಜಿ ಸರೋಜಕ್ಕ ಕೋಪ ಬತ್ತಂಡಲ ಎಂಕುಲು ಗಮ್ಮತ್ ಪಾತೆರ್ದು ಸರಿ ಮಲ್ಪುವ ಪನೊಂದುಲ್ಲೇರು ಸರೋಜಕ್ಕ ತುಲೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಕೋಪ ಬತ್ತಂಡಲಗೆ ಗಮ್ಮತ್ ಪಾತೆರ್ದು ಸರಿ ಮಲ್ಪುವ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ್ ಮಾರು ಜೋರ್ ಕೋಪ ಆತಂಡ ಜಾಸ್ತಿ ಕೋಪ ಆತನ ದಾದ ಅಲ್ಪುನು ಗಮ್ಮತ್ ಲಾವಂದು ಅರೆ ಸರೋಜಕ್ಕ ತಿರ್ಗುಂಡು ಪನೊಂದುಲ್ಲೇರು ತಿರ್ಗುಂಡ ಐತೆ ಕೈ ಕಲಿ ಇಪ್ಪೊಡು ಕೋಪ ಬರ್ನಾಗ ಸರೋಜಕ್ಕ ಪನೊಂದುಲ್ಲೇರು ಕೈ ಕಲಿ ಕಲಿ ಇಪ್ಪೊಡು ಬನ್ನೇರು ಸವಿತಕ್ಕ ಇರೆಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ತಿರ್ಗುಂಡು ಪನೊಂದುಲ್ಲೇರು ಸರೋಜಕ್ಕ ಸವಿತಕ್ಕ ಉಲ್ಲಾರ ಕಾಳಿ ಪನ್ನಿ
ಕೈ ಖಾಲಿ ಇಪ್ಪೊಡು ಕೋಪ ಬಣ್ಣಗ ಅಂದಂದು ಇಜಿನದ ಹಾಕುವೆರ್ ಅತ್ತೆ ಕೈಟ್ ದಾಲ ಎತ್ತಂಡು ಐಟೆ ಹಾಕುವೆರ್ ಒಂದು ಸತೀಶ್ ಅಣ್ಣ ಅತ್ತೆ ಅವಂದು ಅಪ್ಪಗ ಕೋಪಲ ಇಜ್ಜಿ ಚೇಚ ಪನೊಂದುಲ್ಲೆರ್ ಕೈ ಕಾಲಿ ಇತ್ತಂಡ ಸತೀಶ್ ಅನ್ನೆ ಸರಿ ಆಂಡ್ ಪನ್ಲೆ ಪನ ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅದೇ ಸತೀಶ್ ಅಣ್ಣ ಎಕ್ತರ್ತ್ ಕಮ್ಮಿ ಇತ್ತು ಇತ್ತ ಜಾಸ್ತಿ ಸುರಾಂಡ ಅಂತ ತಿರ್ಗಾರ ಕೂಡ ತಿರ್ಗುಂಡ ಸವಿತಕ್ಕ ದಾದ ಮಲ್ಪುನು ಮಾರ ಇನ್ನಂತ ಈತ ಟೈಮ್ ಮುಟ್ಟಂತೆ ಕರೆಕ್ಟ್ ಇತ್ತಂಡು ಗುಡ್ ನೈಟ್ ತಿರ್ಗುಂಡು ಓಪನ್ ಅಂದುಲ್ಲೇರು ಸರೋಜಕ್ಕ ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್ ದಾದ ಅಲ್ಪುನ್ ತಿರ್ಗುಂಡು ಸತೀಶ್ ಅಣ್ಣ ಎನ್ನ ಕಮೆಂಟ್ ಉಂಡೆ ತಿರ್ಗುಂಡು ಸರಿ ಆಂಡ್ ಕೇನುಂಡು ಓಕೆ ಓಕೆ ಸವಿತಕ್ಕ ಲೈಕ್ ಕೊರಿಯಾರ ಲೈಕ್ ಕೊರ್ಚಾಡಂಜಿ ಲೈಕ್ ಕೊರ್ಲೆ ಕಿರಣ್ ಬ್ರದರ್ ಲೈಕ್ ಕೊಟ್ರ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಅಲ್ಲ ಸಿಂಪಲ್ ಅನ್ನೇ ಬತ್ತೇರಿ ಹಾಯ್ ಸಿಂಪಲ್ ಅನ್ನ ಎಂಚೊಲ್ಲಾರು ಭಾರಿ ಅಪೂರ್ಪ ಆತೇರಿ ಬತ್ತೆ ಬನಂದ್ಲೇರು ಬಲೆ ಕಾರ್ಲ ಬೈಪಾಸ್ ಡುಲ್ಲೆ ಇರು ಬೈಪಾಸ್ ಡುಲ್ಲಾರ ಇರು ಬೈಪಾಸ್ ಡುಲ್ಲಾರ ಸವಿತಾಕ ಯಾನ್ ಫಸ್ಟ್ ಲೈವ್ಗೆ ಬರ್ತೀನಿ ಇರು ಫಸ್ಟ್ ಲೈವ್ಗೆ ಬರ್ತೀನಿ ಓಕೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಸವಿತಾಕೆರೆಗೆ ಲೈವ್ಗೆ ಬರ್ತೀನಿ ಇರು ಫಸ್ಟ್ ಬರ್ತೀನಿ ಅತ್ತೆ ಓಕೆ ಬಲೆ ಪಾತಿರ್ಲೆ ಸವಿತಕ್ಕ ಒನ ಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಅವು ಬುಕ್ಕೊಂಜಿತ್ತೀರ ಅವು ಸವಿತಕ್ಕ ಸವಿತಾ ಬೇತೆ ಆರ್ಲ ಸವಿತಾನೆ ಪುದಾರ ಇರ್ಲ ಸವಿತಾನೆ ಆರೇ ಕಡೆ ಬತ್ತು ಪೋಯ್ನಿ ಕೊಂಬೇರಲ್ಲಿ ಕೊರಿಯಾ ಬನ್ನೊಂದುಲ್ಲೇರು ಕೊರಿಯಾರೆ ಕೊರ್ಲೆ ಓಕೆ ಸಿಂಪಲ್ ಅನ್ನ ಒನಸಾಂಡ ಇರ್ನ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಸವಿತಾ ಅಕ್ಕ ಅಡ್ಡ ಬುರಿಯ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಸವಿತಾ ಅಕ್ಕ ದಾದಾ ಮುಖ್ಯಾರ್ ಕೇನೊಂದುಲ್ಲೇರು ಸವಿತಾ ಅಕ್ಕ ಉಲ್ಲಾರ ಅಡ್ಡ ಬುರಿಯ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ದಾದಾ ಮುಖ್ಯಾರ್ ಕೇನೊಂದುಲ್ಲೇರು ಇಜ್ಜಿ ನನ ಅವಡು ಪನೊಂದುಲ್ಲೇರು ನನ ಅವಳ ಲೇಟಾ ಇರು ದಾದಾ ಮಲ್ತೊಂದುಲ್ಲಾರು ಬೈಪಾಸ್ಡ್ ಸಿಂಪಲ್ ಅನ್ನ ದಾದಾ ಮಲ್ತೊಂದುಲ್ಲಾರು ಬೈಪಾಸ್ಡ್ ಸತೀಶ್ ಅಣ್ಣ ಉಲ್ಲಾರ ದೂರಪ್ಪಯರು ಈರು ಸವಿತಾ ಶೆಟ್ಟಿ ಅಂದಂದ ಆರು ಸವಿತಾ ಪೂಜಾರಿ ಎಕಡೆ ಬರ್ಪೇರು ಡೈಲಿ ಬರೋನಿತ್ತೇರು ಸವಿತಾ ಪೂಜಾರಿ ಅಂದ ಇರು ಸವಿತಾ ಶೆಟ್ಟಿ ಓಕೆ ಇರು ಫಸ್ಟ್ ಬರ್ತೀನಿ ಅತ್ತೇನಿ ಥ್ಯಾಂಕ್ ಯು ಇರೇಗ ಲೈಕ್ ಬರ್ತೀನಿ ಲೈಕ್ ಕೊಡ್ತಿ ಎರಡಂಜಿ ಲೈಕ್ ಕೊರ್ಲಿ ಸವಿತಕ್ಕ ಒನ ಸಾಂಡ ಸವಿತಕ್ಕ ದಾದಾ ಸ್ಪೆಷಲ್ ಇನಿ ಕಪಾಟು ಬೋರ್ಡು ಇತ್ತಂಡ ಬೈಪಾಸ್ಗೆ ಬಲೆ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಓಕೆ ಇತ್ತೆ ಉಲ್ಲಾರ ಸಿಂಪಲ್ ಅನ್ನ ಐತೆ ಬರ್ಪೇವಿ ಬೈಪಾಸ್ಡ್ ಬೇಲೆನಾ ಸತೀಶ್ ಅಣ್ಣ ಉಲ್ಲೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಬೋಡೆ ಕಪಾಟ್ ಆರ್ ಬೈಪಾಸ್ಡ್ ಉಲ್ಲೇರಿಗೆ ಕಪಾಟ್ ರೆಡಿ ಮಲ್ತೊಂದುಲ್ಲೇರು ಉಲ್ಲಾರ ಐತೆ ಬತ್ತಂಡ ಓಕೆ ತರೆ ಒಂಜಿ ಲೈವ್ ಎಂಡ್ ಆಗ್ಬೇಕು ಬರ್ಪೇವೆ ಸಿಂಪಲ್ ಅನ್ನ ಇರ್ನ ಗುರ್ತಲೆಜ್ಜಿ ಮಾರ ಇರು ಎಂಚೊಲ್ಲಾರಂದ್ಲ ಗೊತ್ತುಜ್ಜಿ ಕೊರಿಯಾ ಲೈಕ್ ಬನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಸವಿತಕ್ಕ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಸಿಂಪಲ್ ಅನ್ನೆ ಬರ್ಪರ ಬಲೆ ಪನೊಂದುಲ್ಲೇರು ಓಕೆ ಸಿಂಪಲ್ ಅನ್ನ ಬರ್ಕ ರೋಡ್ ಸೈಡ್ಲ ಉಂತೋರ್ಚಿ ಮಾರೆ ಪೋಡಿಗೆ ಬರ್ನ ಕತ್ತಲ್ಲತ್ತ ರೋಡ್ದ ಬರೀಟ್ ಉಂತಿಯರ್ಡ ಸವಿತಕ್ಕ ಇರೇನ ಊರು ಓಲು ಕೇನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಸವಿತಕ್ಕ ಇರ್ನ ಊರು ಓಲು ಒಂದು ಸತೀಶ್ ಅಣ್ಣಗ್ ಪನೊಂದುಲ್ಲೇರು ಎಂಕ್ ಪೊಸತ್ ಇಲ್ಲ ಅವರೆಗ್ ಉಂಡು ಬೊಕ್ಕ ಬೋರ್ಡ್ ಅನ್ನ ಪನೊಂದುಲ್ಲೇರು ತುಲೆ ಸಿಂಪಲ್ ಅನ್ನ ಸತೀಶ್ ಅಣ್ಣಗ್ ಪೊಸತ್ ಇಲ್ಲ ಅವರೊಂಡಿಗೆ ಬೊಕ್ಕಾರೆ ಕಪಾಟ್ ಬೋರ್ಡ್ಗೆ
ಬೊಕ್ಕ ಕಾಂಟ್ಯಾಕ್ಟ್ ಮಲ್ಪೇರ್ಗೆ ಯಾರು ಪನೊಂದುಲ್ಲೆ ರವೆ ಆನೆಕೆರೆಕ್ ಬತ್ತಂಡೆ ಉಪ್ಪು ಐತೆ ಪನೊಂದುಲ್ಲೆರು. ಇರು ಆನೆಕೆರೆಕ್ ಬತ್ತಂಡೆ ಇತ್ತೆ ಉಲ್ಲಾರಾ ಆನೆಕೆರೆಟ್ ದಾದ ಗಾಲ ಪಡೊಂದುಲ್ಲಾರೆ ಸಿಂಪಲ್ ಅನ್ನ ಆನೆಕೆರೆಟ್ ಗಾಲ ಪಡೊಂದುಲ್ಲಾರ ಎತ್ತೆ ಎಲ್ಲಪ್ಪನ್ನೇ ಬತ್ತೀರು. ಹಸಿ ಶುಂಠಿ ಪುರ್ರ ಹಸಿ ಶುಂಠಿ ಬಂದರು. ಹಸಿ ಶುಂಠಿ ಒಂಜಿ ಲೈಕ್ ಕೊಡ್ಚೇಡ ಲೈಕ್ ಕೊರ್ಲೆ ನಮನ ರಾಕೇಶ್ ಅನ್ನೆ ಕಮ್ಮಿಡ್ ಕೊರ್ಕ ಪನೊಂದುಲ್ಲೇರು ಕಮ್ಮಿಡ್ ಕೊರ್ಪೆರ್ಗೆ ಓಕೆ ಸಿಂಪಲ್ ಅನ್ನ ಇತ್ತಂಡ ಬರ್ಪೆಂಗ್ಳು ಬೊಡಿತ್ತಂಡ ಪುರ್ರು ಬತ್ತೇರು ಪನೊಂದುಲ್ಲೇರು ಸತೀಶ ನಂದಂದು ಪುರ್ರು ಬತ್ತೇರು ಆರು ಬರ್ನಗನ್ನೆ ಪುರ್ರ ಬರ್ಪುನು ನನ್ನ ಆಂಡ ಮೂಜಿ ಸರ್ತಿಗೇನು ಬೇರು ಮೂಜಿ ಸರ್ತಿ ಪುರ್ರ ಅಲ್ಪೇರು ಆರು ಬೊಕ್ಕ ಇಜ್ಜಿ ಅರೆಗೆ ಸುರು ಲೈವ್ಗೆ ಬರ್ನಾಗನೆ ಮೂಜಿ ಸರ್ತಿ ಪುರ್ರ ಉಂಡೆ ಅರ್ನ ಬೊಕ್ಕ ಆಂಡ ಮೂಜಿ ಸರ್ತಿಗೇನು ಬೇರು ಬೊಕ್ಕ ಬರ್ಪುಜಾರೆಗೆ ಪರೋಟ ತಿನ್ನರೆ ಪೋಯಿನಿಗೆ ಆನೆಗೆರೆಗೆ ಪರೋಟ ತಿನ್ನರೆ ಪೋಯಿನಿ ಅಂದಿ ಮೀನು ಫ್ರೈ ಎನ್ನ ಊರು ಬೆದ್ರ ಪನೊಂದುಲ್ಲೇರು ಸವಿತಕ್ಕ ಇರು ಬೆದ್ರದಾರೆ ಓಕೆ ಸವಿತಕ್ಕ ಇರು ಫಸ್ಟ್ ಟೈಮ್ ಐತೆ ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಏಪಲ್ಲ ಬರೊಂದಿಪ್ಲೆ ಲೈವ್ಗು ಎಂಕ್ಲೆಗೆ ಒಂಜಿ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಸವಿತಕ್ಕ. ಸತೀಶನ್ನೇ ಬಿಜಾಪುರಡು ಬರ್ಸ ಉಂಡ ಎಲ್ಲಪ್ಪಣ್ಣ ಅವನಂದ್ರೆ ಸತೀಶ್ ಅಣ್ಣ ಅವು ಎಲ್ಲಪ್ಪನೆ ಕುಡ್ಲದಾರ ಅವೇ ಅವು ಬಿಜಾಪುರದಾರತ್ ಆನ ಶುಂಠಿ ಮಾತ್ರ ಬಿಜಾಪುರದ ಆರು ಊರು ಮೂಲೆ ಹಸಿ ಶುಂಠಿ ಉಂಡತ್ತೆ ಅವು ಬಿಜಾಪುರದ ಎಲ್ಲಪ್ಪನ್ನೇ ಕುಡ್ಲದಾರೆ ಎಂಕಿನಿ ಕೋರಿದ ಖಾಲಿ ಚರ್ಮದ ಕಜಿಪು ಬನಂದುಲ್ಲೇರು ಎಲ್ಲಪ್ಪನ್ನೇ ಹಸಿ ಶುಂಠಿ ಅರೆಗ ಮಸ್ತ್ ಇಷ್ಟ ಮುಟ್ಟಡೆ ಉಲ್ಲೇರು ಸವಿತಕ್ಕ ಅಂದಂದು ಸವಿತಕ್ಕ ಮುಟ್ಟಡೆ ಉಲ್ಲೇರು ಸವಿತಕ್ಕ ಓಕೆ ಬನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು. ಸತೀಶ್ ಅಣ್ಣ ಆರು ಎಲ್ಲಪ್ಪನಲ್ಲೇರತ್ತೆ ಮುಲ್ಪದಾರೆ ಆರು ಬಿಜಾಪುರದಾರತ್ ಇನ್ನೇ ಹಾಕು ಹೊರ ಮಾತ್ರ ಬೊಕ್ಕ ಮನ್ಪುಜಾನ್ ಇತ್ತೆ ಬಂಡೆನ ಬಿಜಾಪುರದಾಗಲ್ ಪೂರ ಬತ್ ನಮ್ಮೂರು ಲಗಾಡಿದಿತ್ತು ಪಾಡ್ದೇರು ಅಲ್ಪ ಬರ್ಸ ಇತ್ತುಂಡ ದಾನೆ ಇಜ್ಜಿಂಡ ದಾನೆ ಪನೊಂದುಲ್ಲೇರು ಅಂದು ರಾಕೇಶ್ ಅಣ್ಣ ಅಗಲ್ ಪೂರ ಇತ್ತೆ ಪೂರ ಮೂಲ ತೋಡು ಎಂಚಿನ ಮಾರ ಅಗ್ಲೆ ಇಪ್ಪುನು ಮಸ್ತ್ ಪೂರ ಅಗ್ಲೆ ಊರ್ದಾಗ್ಲು ಬಾರಿ ಕಡಿಮೆ ಸಿಂಪಲ್ ಅನ್ನೆ ಪನೊಂದುಲ್ಲೇರು ಬಿಜಾಪುರಡು ಬೀಜ ಮಾರುಣಿ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಸಿಂಪಲ್ ಬಾಯ್ ಚಾನೆಲ್ಗೆ ಏರ್ ಪೂರ ಕನೆಕ್ಟ್ ಆತಿರ ಆರ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಬೆದ್ರ ಟು ಉಡುಪಿ ಏತ್ ಕಿಲೋಮೀಟರ್ ಉಂಡನ್ನ ಪನೊಂದುಲ್ಲೇರು ಬೆದ್ರ ಟು ಉಡುಪಿ ಏತ್ ಗೊತ್ತುಜ್ಜಿ ಸತೀಶನ ಎರೆಗಣಲ್ ಗೊತ್ತುಂಡೆ ಬೆದ್ರ ಟು ಉಡುಪಿ ಏತ್ ಕಿಲೋಮೀಟರ್ ಉಂಡು ಒಂದು ಅರೆಗ್ ಪನೋಡಿಗೆ ಸತೀಶನ್ನಾಗ್ ಲೈವ್ಡ್ ಏರ್ ಪೂರ ಉಲ್ಲಾರು ಸಿಂಪಲ್ ಬಾಯ್ ಚಾನೆಲ್ಗಳ ಕನೆಕ್ಟ್ ಅಲ್ಲೇ ಬೊಕ್ಕೇರ್ನ ಚಾನೆಲ್ ಉಂಡು ಎಲ್ಲಪ್ಪನ ಚಾನೆಲ್ ಇಜ್ಜತೆ ರಾಕೇಶನ ಚಾನೆಲ್ ಉಂಡೆ ಇರ್ನ ರಾಕೇಶ್ ಬ್ರದರ್ ಇರ್ನ ಚಾನೆಲ್ ಉಂಡೆ ಇತ್ತೆ ಒಲ್ಪ ಉಂಡು ಬೀಜ ಪನೊಂದುಲ್ಲೇರು ಸತೀಶನ್ನೇ ಇತ್ತೆ ಬೀಜನೇ ಇಜ್ಜತೆ ಇತ್ತೆ ಮೋಡ ಆಪುಂಡು ಪೂಪು ಉಂಡಲ್ಲ ಕರಂಚುಂಡು ಕುಕ್ಕುಲೆಜ್ಜಿ ಬೀಜಲೆಜ್ಜಿ ನಾಲ್ ಜನ ಉಲ್ಲಾರು ಪಾತೆರ್ಲೆ ಸವಿತಕ್ಕ ಪೋಯರ ಸಿಂಪಲ್ ಅನ್ನೆ ಪೋಯರ ಎಲ್ಲಪ್ಪನ್ನೇ ಪೋಯರ ಸತೀಶನ್ನೇ ಪೋಯರ ಏರು ಉಲ್ಲಾರು ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ ಬೆದ್ರ ಟು ಉಡುಪಿ ಏತ್ ಕಿಲೋಮೀಟರ್ ಉಂಡು ಅಣ್ಣ ಗೊತ್ತಿಲ್ಲ ಅವು ಲೊಕೇಶನ್ ನಡಕೆ ನೋಡು ಲೊಕೇಶನ್ನ ಗೊತ್ತಿಪ್ಪು ನೀರ್ನ ಮೊಬೈಲ್ ಲೊಕೇಶನ್ ಅನ್ನೋರು ಲೆಪ್ಪಲೆ ಸತೀಶನ್ನ ಬೆದ್ರ ಟು ಉಡುಪಿ ಇರು ಬೆದ್ರಾಡಿದ್ದಾರತ್ತ ಒಂಜಿ ಏತುಂಡು ತುಲ್ಲೆ ಕಿರಣಣ್ಣ ಹಾಯ್ ಕಿರಣಣ್ಣ ಎಂಚಲ್ಲಾರ ಒನಸ ಅಂಡೆ ಸ್ವಾಗತ ರೇಗ್ ಲೈವ್ಗು ಕಿರಣಣ್ಣ ಒಂಜಿ ಲೈಕ್ ಕೊಡ್ಚೇರಡು ಲೈಕ್ ಕೊರ್ಲೆ ಅಂದ ರಾಕೇಶ್ ಅಣ್ಣ
ಅಕ್ಲೇನ ಊರು ಉದ್ದಾರ ಆಯರೆಲ್ಲ ಇಜ್ಜಿ ಐಕ್ಲು ಮುಲ್ತು ತೋಲಾಗೆರೆಲ್ಲ ಇಜ್ಜಿ ಅಗಲು ಪೋಪುಜೇರು ಮಾರ್ರೆ ಅಗಲು ಮೂಲೆ ಇಪ್ಪೇರು ಕೆಲವು ಸವಿತಕ್ಕ ಪೋಯರ ಅಂದ್ ಸಿಂಪಲ್ ಅನ್ನೆಲ್ಲ ಪೋಯರ ಅರ ಪರೋಟ ತಿನ್ನಾಡು ಪರೋಟ ತಿನ್ನರು ಬೋತನತ್ತಾರ ಏನ ಪರೋಟ ತಿನ್ನರು ಬೋಯಿನ ಬನ್ನಿ ಆತ 4 ಜನ ಕೆಪಿ ಕೊರೊಂದುಲ್ಲೇರು ನಾಲ್ಕು ಜನ ಪಾತೆರ್ಲೆ 4 ಜನ ಸತೀಶನ ಅವನ ಸಾತನೇರ್ನಾ ಸತೀಶನ ಅವನ ಸಾತನೇರ್ನಾ ಇತ್ತೆವರ ತಿರ್ಗುಂಡು ಐಕ್ ಪೋಯೆರ ಅಂದ್ ಪೂರ ಪನಂದುಲೆ ಐತೆರ ತಿರ್ಗಂಡೆ ಓ ಅಂಚ ತಿರ್ಗಿ ಕುಡ್ಲೆ ಪೋಪೆರ ಅಗ್ಲ ತಿರ್ಗುವೆರು ಇದೊಂದು ಲಾವಲಿ ಮಾದೆ ಅಣ್ಣ ಕೋಡೆ ಮುರ ನಿಡ್ದಾವಲ್ಲಿ ಸತೀಶನ್ನ ನೀ ಅಂತೆ ಅಂಡಲ್ಲ ಎಲ್ಲ ಫುಲ್ ಕ್ಲಿಯರ್ ಆಪ್ ನಂದು ಕೋಡೆ ಮುರ ನಿಡ್ದಂತೆ ಯಾವಲಿ ಬಂಡ ಜೋರು ಸುರಾಪ್ ನಾಯ್ಕ್ ಒನಸ್ ಆತು ಜನ್ನ ಒನಸ್ ಪನಂದುಲೆ ಒನಸ್ ಆತು ಜೇರ್ನಾ ಒಂಬತ್ತು ಓಕೆ ಒನಸ್ ಮಲ್ಪ್ಲೆ ಸತೀಶನ್ನ ನನ್ನ ಟೈಮ್ ಆಂಡತ್ತೆ ಬಡಾಪ್ ಜೆರೆಗ್ ಬಡ ಕಟನ వచ్చి ಒನಸ್ ಮಲ್ಪ್ಲೆ ನಿಮ್ಮಕ್ಕ ಕಟ್ಟದ ಗೊರಿ ತಿಂದುಲೆತ್ತೆ ಅದೋ ನಿಧಾನಡ್ ಬತ್ತು ಗುಡ್ ನೈಟ್ ಅನ್ನ ಪನೊಂದುಲ್ಲೇರು ಇನಿ ನೆಟ್ವರ್ಕ್ ಆವಲಿ ಪನೊಂದು ಇನಿ ಕೋಡೆ ಮುರ ನಿಡ್ದು ಆವಲಿ ಸತೀಶನ್ನ ಕೋಡೆ ಮುರ ನಿಡ್ದಂತೆ ಆವಲಿ ಓಕೆ ಗುಡ್ ನೈಟ್ ಹೇಮಕ್ಕ ಗುಡ್ ನೈಟ್ ರಾಕೇಶನೇ ಪನಂದಲೆ ದುಂಬು ನಮ್ಮ ಊರ್ದಕ್ಕಲು ಬೊಂಬಾಯಿಗ್ ಬೆಂಡ್ರೆ ಪೋವಂದಿತ್ತೇರ್ಗೆ ಆಂಡ ಇತ್ತೆ ಒಲ್ಪದ ಕಜಾವುಲು ಬತ್ತದ ಮೂಲು ಸೈಯೊಂದು ಉಲ್ಲ ಕುಡ್ಲನೆ ತವರು ಮನೆ ಜನ ಉಲ್ಲ ರೈಡ್
ಓಕೆ ಲೈವ್ ಬತ್ನ ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಮಾತ್ರೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಎಂಕುಲ ಲೈವ್ ಎಂಡ್ ಮಲ್ಪ ಬಾಯ್ ಎಲ್ಲೆ ತಿಕ್ಕ ಮಾತ್ರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟಾಟಾ ಬಾಯ್ ಬಾಯ್.